ಆಯ್ತಂತಲ್ಲ ಲೈವಿಗೆ ಬರದೆ. 2 ದಿನದ ನಂತರ ಲೈವಿಗೆ ಬರ್ತಿದ್ದೇನೆ. ಬೇಗ ಬೇಗ ಜಾಯ್ನ್ ಆಗಿ. ಎಲ್ಲ ಸೀರಿಯಲಲ್ಲಿ ಬ್ಯುಸಿ ಇರಬೇಕು. ನಮ್ಮ ಕಾಲಲ್ಲಿ ಮಾತಾಡ್ತಿದ್ದಾರೆ, ಸ್ವಲ್ಪ ಜೋರು ಕೇಳ್ಬೋದು. ಲಚ್ಚು ಸ್ವಲ್ಪ ಲೂಟಿ ಮಾಡ್ತಿದ್ದಾಳೆ. ಹಲೋ ಭರತ್ ವಿರ್ವಾಸ್. ನನ್ನ ಅಮ್ಮನ ಸ್ವಲ್ಪ ವಾಯ್ಸ್ ಜಾಸ್ತಿ ಕೇಳ್ಬೋದು ಇವತ್ತು. ಹಲೋ ಅನ್ನಸಾಂಡಿ ನಾಂಡೆ ಶ್ರೀಧರ್ ಸುಚಿ ಕೆ ಹಲೋ ನಿತಿನೆರೆ ಹಲೋ ಗುರ್ತ ತಿಕ್ಕಂಡಪ್ಪ ನಿಕಲ್ಲ ಪೂರ ಗುರ್ತ ತಿಕ್ಕಂದೆ ಕೊಲ್ವೆ ಅಕ್ಕ ಎಂಚಿನ ಅಯ್ಯ ಎನ್ನ ಮಗಲ್ ಬೊಬ್ಬಾಡೊಂದುಲ್ಲ. ದಾದ ಕಜಿಪುಡು ಮೀನು ಬಂಗುಡೆ ಪುಳಿಮುಂಚಿ ಬೂತಾಯಿ ಕಾಯ್ತಿನ. ಹಲೋ ಪ್ರದು ವ್ಲಾಗ್ಸ್. ಅವೇ ಕಜಿಪು ಮೀನು ಫಿಶ್. ಎನ್ನ ಮಗಲ್ನ ಬೊಬ್ಬೆ ಕೇಂಡ ಜಾಸ್ತಿ ಕೊಡ್ತಲ್ಲ ಇವಿಡಿಪ್ಪರ ಆಪುಜಿ ಅದು ಬುಲ್ತಾಂಡ ಬೈಪೋಡು. ನಮ್ಮ ಬೊಂಬೈದ ಮಾಮಿಲ್ಲರ ತರಡ ಕಾಲ್ಡ್ ಪಾತೆರೊಂದುಲ್ಲೇರು ಅಂಚ ಅದು ಬಾಲೆ ಉಲಾಯಿ ಬಾಕ್ಲು ಬಾರ್ದು ಬಾಲೆ ಉಲಾಯಿ ತೊಂದೇರು. ಹಾಯ್ ಅಕ್ಕ ಎಂಚೊಲ್ಲರು ಯಾನ್ ಸೂಪರ್ ರಕ್ಷಾ ಇರೆಂಚೊಲ್ಲರು ಈ ಕಡೆ ಪನಿಯರ್ ಎತ್ತು ನಾನು ಅಂಚೆ ಲೈವ್ಗೆ ಬರ್ತೀನಿ. ಬೇಗ ಜಾಯ್ನ್ ಆಗದಕ್ಕ. ಹಾಯ್ ಅರ್ಚನಾ ಎಂಚೊಲ್ಲರು ಜೀವಿತ ಅಕ್ಕ ಒಲ್ಲೆರು ಆರು ಮೋಸ್ಟ್ಲಿ ಬ್ಯುಸಿ ಇಪ್ಪೋಡು. ಸಂಡೇ ಓಡೆ ಪೋಯಾರು. ಸಂಡೇ ನೀ ಓಡೆಲ್ಲ ಪೋತಿಜ್ಜಿ ಕೋಡೆಲ್ಲ ರಜೆ ಮಲ್ತದಿತ್ತೆ. ಇನ್ನಿಲ್ಲ ರಜೆ ಎಲ್ಲೆಲ್ಲ ರಜೆ ಭರ್ಜರಿ ರಜೆ. ಸಂಡೇ ಓಡೆಲ್ಲ ಪೋತಿಜ್ಜಿ. ನನ್ನ ನೆಕ್ಸ್ಟ್ ಸಂಡೇ ಅಣ್ಣ ಕುಟುಂಬದ ಬೂತ ಉಂಡು ಅಡೆ ಪೋಯಾರುಂಡು ಬೊಕೊಂಜಿ ಬಾಯ್ಕೆ ಉಂಡು. ಹಲೋ ಲಕ್ಷ್ಮೀತಾ ಎಂಚೊಲ್ಲರು ರಂಜು ಹಾಯ್ ಎಂಚೊಲ್ಲರು. ನೈಟ್ ಬರ್ತನ ಜನ ಕಮ್ಮಿ ಆದ 2 ನಿಮಿಷ. ನವೀನ್ ಎಸ್ ಹಲೋ ದಾದ ಪಲ್ಲೆ ಪಂತೆ ಮುರಣಿ ಪಂತೆನ ಆಲ್ರೆಡಿ ಎಲ್ಲ ಕುಡ್ಲಾಗು. ರಚನಾ ಶೆಟ್ಟಿ ಲಚ್ಚು ಬೇಬಿ ಕ್ಯೂಟಿ ಪಾಯ್ ಥ್ಯಾಂಕ್ ಯು. ಎನ್ನ ಮಗಲ್ನ ಪೋಕ್ರಿ ಜಾಸ್ತಿ ಆತಂಡು ಅಮ್ಮ ಪನೊಂದುಲ್ಲೆ ರೈನೆ ಜಾಸ್ತಿ ಪೋಕ್ರಿ ಆತಲ್. ನಿರೀಕ್ಷಾ ಹಲೋ ಇಂಚೆಲ್ಲರು ಅವೆಲ್ಲ ಅಚ್ಚು ಉಲಾಯಿ ಉಲ್ಲಲು ಅಲ್ಲ ನಿತ್ತೆ ಲೈವ್ಲೆ ತೊಂಬತ್ತನ ಮೊಬೈಲ್ ಅಡಿಮೇಲ್ ಮಂತ್ ಉಡ್ಪಾಲ್. ಸೊ ಸಾರಿ ಅಲ್ಲ ನಿದ್ರೆಲ್ಲ ಆತೀಜಲ್ಲ ಒಂಚೂರು ಕಿರಿಕಿರಿ ಮನ್ಪರ್ಲ ಯಾವು ಅಂಚ ಅದು ಎಲ್ಲ ಡ್ಯೂಟಿ ಎಲ್ಲ ರಜೆ ಎಲ್ಲ ಪಂಡತೆ ಅನ್ನು ಕುಡ್ಲಗ್ ಪಾರ ಉಂಡು ಸೈಂಟ್ ಅಲೋಷಿಯಸ್ ಕಾಲೇಜ್ಗೆ ವಿಮೆನ್ಸ್ ಡೇ ಸ್ಪೆಷಲ್ ಅದು ರಿಟೇಲ್ ಸೆಮಿನಾರ್ಗೆ ಪಾರುಂಡು ಅಲ್ಪ ಒಂತೆ ಪಾತರ ಅವಕಾಶ ಕೊಡ್ತೇರು. ಸೊ ಅಂಚ ಅದು ಪೋಂದುಲ್ಲ ಎಲ್ಲ ವ್ಲಾಗ್ ಮಂತ್ ಪಾಡ್ರೆ ಲೆಪ್ಪಲೆ ಲಚ್ಚುನು ಲಚ್ಚುನು ತೀಯರನೇ ಆತ ಬರ್ಪಿನಿ ಇಲ್ಲಾಗ ಬರ್ರೆ ಪನ್ನಾಗ ಬರ ಪೂಜಾರು ಇಲ್ಲಾಗ ಬರ್ತದೆ ಲಚ್ಚುನು ತಲೆ ತುಕ ಓ ಅತ್ತೆ ಅಲ್ಪದ ವ್ಲಾಗ್ ಮಲ್ಪಾರ ಜೀವಿತಲ್ಲ ನಟಿಗೆ ಬರ್ಪೇರೆಲ್ಲ. ಹಾಯ್ ಜೀವಿತಕ್ಕ ಹೋಸ್ಟ್ ಇತ್ತನ ತರಗಿನಿ ಮಧ್ಯಾಹ್ನ ಜೀವಿತಲ್ಲ ಯಾಳ್ನೆಲ್ಲೆ ಪೋಂದುಲ್ಲ ಎನ್ನಟಿಗೆ ಜೀವಿತಲ್ಲ ಬರೋಂದುಲ್ಲೇರು ಕುಡ್ಲಾಗು. ಹಲೋ ಲಿಶು ಪೂಜಾರಿ ಜೀವಿತ ಮಂಗ ಓಡೋಣ ಬಲೆ. ನಮ್ಮ ಅನಂತರ ಜಾತ್ರೆಗೆ ಬರ್ಪುಜಾರ ಜೀವಿತ ಅನಂತರ ಜಾತ್ರೆಗೆ ಬಲೆ ಪೊಯ್ ಶಾಂತಾ ಪ್ರವೀಣ್ ಮೂಲ್ಯ ಹಲೋ. ರಕ್ಷಾ ಜಿ ಶೆಟ್ಟಿ ಹಲೋ. DJ ಕೀರ್ತನ ಲೆಕ್ಕದ ಎಸ್ ಕರೆಕ್ಟ್ ಈರ್ಲ ಅಲ್ಪದಾರ ಅರ್ಚನಾ. ಹಾಯ್ ಸುಕೇಶ್ ಎಂಚೊಲ್ಲರು ಅರ್ಚನಾ ಕಾಲೇಜ್ ಪೋಪುನೆ ಅನ್ನಂದ್ ಸೆಂಟ್ ಅಲೋಷಿಯಸ್ ಕಾಲೇಜ್ JVVJ ಎಂಕ್ಲಿತ್ತ 2 ಜನಲ ವಿಜೆ ಜೀವಿತ ಬಿರ್ವಾಸ್ ವಿಜೆ ಕವಿತಾ ಗಣೇಶ್. ಹಾಯ್ ವನಸಾಂಡು ಜಯಂತಿ ನಾಂಡೆ ಹಾಯ್ ಅಕ್ಕ ನಮಸ್ತೆ ಎಂಚೊಲ್ಲರು ವನಸಾಂಡು ದಾದ ಸ್ಪೆಷಲ್ ಫಿಶ್ಶಿನಿ ಫ್ರೈ ಆ್ಯಂಡ್ ಸಾಂಬಾರ್ ಅತ್ ಗಸಿ ಎನ್ನ ಫ್ರೆಂಡಾರು ಅಂದೆ ಓಕೆ
ಯಾನ್ ವೆಲ್ ನೋಕಡ ಅಕ್ಕ ಓ ನೆತ್ತ ಪ್ಯಾರಾಮೆಡಿಕಲ್ ಕಲ್ಪಿನ ತೇರು ಹೈ ಕವಿತಾ ಸೀಸ್ ರೇವತಿ ಎಸ್ ರೈ ಹಲೋ ಎಂಚೊಲ್ಲರು ಲಚ್ಚು ಲೈವ್ ಲಲ್ ಸಾರಿ ಅಲ್ಲೊಂಚೂರು ಪೋಕ್ರಿ ಜಾಸ್ತಿ ಆತನ ಲೈವ್ ಕನತನ ಇಡೀ ಮೊಬೈಲ್ ಅಡಿಮೇಲೆ ಅನ್ಪಾಲು ಬಾರಿ ಬಂಗಡೆನ ಮೊಬೈಲ್ ಸರಿ ಆತಂಡು ಅಪ್ಡೇಟ್ ಬತ್ತಂಡು ಸೊ ಅಂಚಾದ ಕ್ಯಾಮರಾ ಕರೆಕ್ಟ್ ಆಣ ಅಂಚಾದ ಇನಿ ವ್ಲಾಗ್ಲ ಪಾಡಿ ಎನಿಕಲ್ ತೂತು ಜರತ ಇನಿ ಪಾಡಿನ ವೀಡಿಯೋ ರಡ್ಡು ವೀಡಿಯೋ ಪಾಡ್ದೇನಿ ಈಗಲ್ ತೂತು ಜರನ ಗೊತ್ತುನ ಇಂಕ ತೂದಿಜ್ಜನ ಇನಿ ಇಂದು ಲೈವ್ ಮುಗಿಯೋಕತೊಲೆ ಇತ್ತೆ ಲೈವ್ ಮುಗಿಯೋಕತೊಲೆ ಲಚ್ಚುಲ ಇಲ್ಲಲು ಒರಲೆಪ್ಪೊಲೆ ಲೆಕ್ಕ ಲಚ್ಚುನು ಅಮ್ಮ ಜೆಪ್ಪ ಒಂದುಲೇರು ಫ್ಯಾನ್ದ ಸೌಂಡ್ ಕೇನೊಂದುಂಡು ಅಂಚಾದ ಜೆಪ್ಪ ಒಂದುಲ್ಲೇರು ಅಲ್ಲಿ ಇನಿ ಬೊಲ್ಪುಗು ಮಾತ್ರ ಜೆದೆ ಬೊಲ್ಪು ಜೆತ್ತಿನಾಲು ಒಂಜಿ ಗಂಟೆಗೆ ಲಕ್ಕದಲ್ಲ ಐದೊಕ್ಕ ಜೆತ್ತಿಜಾಲು ಅಲ್ಲ ಕರೆಕ್ಟ್ ನಿದ್ರೆ ಇಜ್ಜಿನ ಉಂಡತೆ ರಾತ್ರಿ ಜೆಪ್ಪೆರೆ ಉಡುಪುಜಲ್ಲ ಅಂಚಾದು ನಿದ್ರೆ ಆವಡ್ ಯಾ ಮಾನಿಡುಲ್ಲೆ ಅಂದಂದು ಈ ಸಲ ಪೋತಿಜಾನ ಇಲ್ಲಡೆ ಅಡೆ ಪೋತಿಜಾನ ಮುರಾನಿ ಶುಕ್ರವಾರ ಪೋಯಿನಾಲು ಅಲ್ತರ್ದು ಮಾತ ಅಗೇಲ್ಪುರ ಆದ್ ಬತ್ತೀನಿ ಗುರುವಾರ ಬುಧವಾರ ಬತ್ತೀನಿ ಅಂಚ ಗುರುವಾರ ಶುಕ್ರವಾರ ಪಿರ ಪೋಡತ ಅಂಚಾದ ನೆಕ್ಸ್ಟ್ ವೀಕ್ ಬರ್ಪೆ ಪಂಡೆ ನೆಕ್ಸ್ಟ್ ವೀಕ್ ಶನಿವಾರ ಪೋಪೆನ್ ಐತಾರ ಕುಟುಂಬದ ಭೂತ ಕಾಗೆ ಇಂದು ಬಾಯ್ಕೆ ಮಾತ ಫಂಕ್ಷನ್ ಉಂಡು ಸೊ ಅಂಚಾದು ಬರ್ಪಿನವರ ಪೋಪುನೇನ್ ಇಲ್ಲ ಅಂದಕ್ಕ ಪ್ಯಾರಾಮೆಡಿಕಲ್ ಸ್ಟೂಡೆಂಟ್ ಓಕೆ ಅಕ್ಕ ಸೌಜನ್ಯ ಕೇಸ್ ಬಗ್ಗೆ ಸಪೋರ್ಟ್ ಮನ್ಪುಲೆ ಅಂದ್ ಸಪೋರ್ಟ್ ಮಲ್ತದೆ ಇನಿ ವಿಡಿಯೋ ಪಾರ್ದೆ ತೂಲೆ ದಯಮಂತ ತೂಲೆ ವಿಡಿಯೋ ಐನಾತು ಶೇರ್ ಮನ್ಪುಲೆ ಬೊಕ್ಕ ಮಾತ ಸೌಜನ್ಯನ ವಿಷಯದ ಮಾತ್ರೆಗಳು ಆಲ್ಮೋಸ್ಟ್ ಮಾತ್ರೆಗಳು ಗೊತ್ತುನ್ನತೆ ಸೊ ಅಂಚಾದು ಪ್ರೆಸೆಂಟ್ ಆದ ದಾದ ಮಾತು ಆವೊಂದುಂಡು ಅವೆತ ಬಗ್ಗೆ ಎಲ್ಲ ಕೆಲವೊಂಜಿ ಇನ್ಫಾರ್ಮೇಷನ್ ಕೊಡ್ತೆ ಮಾತ ಸ್ಟಡಿ ಮಲ್ತದು ಕೆಲವೊಂಜಿ ಮಾತ ಕಲೆಕ್ಟ್ ಮಲ್ತದು ಇನ್ಫಾರ್ಮೇಷನ್ ಕೊಡ್ತೆ ದಯಮಂತ ತೂಲೆ ವಿಡಿಯೋ ಐನಾತು ಶೇರ್ ಮನ್ಪುಲೆ ಐಟ್ ನಿಕ್ಲೆ ಕರೆಕ್ಟ್ ಒಂದು ಇತ್ತಂಡ ಸೌಜನ್ಯ ವಿಷಯದ ಬಗ್ಗೆ ವಿಡಿಯೋ ಮಲ್ದೈತೆ ಸೊ ಕರೆಕ್ಟ್ ಒಂದು ಇತ್ತನ ನಾನು ಅವ್ರಿಗೆ ಶೇರ್ ಮನ್ಪುಲೆ ಓಕೆನಾ ಕರೆಕ್ಟ್ ಇಜ್ಜಿನ ಶೇರ್ ಮಲ್ಪೋಚಿ ತೊಂದರೆಚ್ಚಿ ಬೊಕ್ಕೆಂಚಿನ ಅಂಡೆ ವನಸ್ಸದಾದ ಸ್ಪೆಷಲ್ ಶಾಂತ ಪ್ರವೀಣ್ ಮೂಲ್ಯ ವನಸ್ ಆಂಡ್ ಹತ್ತಿಜಿ ಸಾರಿ ಎಕ್ಕಡಂಚ ಆಂಡ್ ಬಂಡೆನ ಗೊತ್ತಿಜಿ ಇಂಕ ವನಸ್ ಆಂಡನ್ಕಿಂತ ವನಸ್ ಆಂಡ್ ಪಂಡು ಪೋಪುಂಡು ವನಸ್ ಆವಡತೆ ಕಜಿಪ್ಪು ಬಂಗುಡೆ ಸಾರು ಬೊಕ್ಕ ಮೀನು ಬೂತಾಯಿ ಫ್ರೈ ಇರ್ನ ಇನಿತ ವ್ಲಾಗ್ ಹ್ಯಾಪಿ ಆಂಡ್ ಓಕೆ ಆ್ಯಕ್ಚುಲಿ ದಾದ ಗೊತ್ತುನೆ ನಾನು ಮಸ್ತ್ ದಿನದ ಇಂಚೆ ಮಲ್ಪೋಡು ವೀಡಿಯೋ ಮಲ್ಪೋಡು ಪಂದೇನೊಂದಿತ್ತೆ ಗೊತ್ತುನತೆ ಎಂಚಿನ ಪೂರ ಆವೊಂದುಂಡು ಒಂಜಿ ವೀಡಿಯೋ ಮಲ್ತನ ಐನು ಎಂಚಾಲ ಡಿಲೀಟ್ ಮಲ್ಪ ಬೇರೆ ಗೊತ್ತುಂಡು ಅವಕ್ಕೆ ಪೊಕ್ಕಡೆ ರಿಸ್ಕ್ ದಾಯಂದು ಇತ್ತಂಡು ಬೊಕ್ಕ ನನ್ನ ಹಸ್ಬೆಂಡ್ ಕೇಂಡೆ ವೀಡಿಯೋ ಮಲ್ಪೋಡ ಅಂತ ಕೇಂಡೆ ಮಲ್ಪು ದಾಲ ಆಯ್ಲ ಕಾಪುಂಡು ಮಲ್ಪು ಮಂಡೇರು ಸಪೋರ್ಟ್ ಇಲ್ಲೇರ ತೂಲೆ ಪಲ್ಲಿ ಬರೋದುಂಡು ಸಪೋರ್ಟ್ ಇಲ್ಲೇರದ ಬೊಕ್ಕ ದಾನೇನು ಮಲ್ತೇನೆ ವೀಡಿಯೋ ಆತೆ ಬೊಕ್ಕೆಂಚಿನ ಅಕ್ಕ ಮನೋಜ್ ಅಣ್ಣೆ ನಮ್ಮ ಇಲಾಗ ಬತ್ತಿತ್ತೇರು ಓಕೆ ಜಗದೀಶ್ ಪೂಜಾರಿ ರೇವತಿ ಹೆಸರ ಅಂದೆ ಆ ನೀರಿನ ವೀಡಿಯೋ ತೂಪೆ ಬೊಕ್ಕ ಜೀವಿತನ ವೀಡಿಯೋ ಎಲ್ಲ ತೂಪೆ ಸಿಸ್ ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ಸುಪ್ರೀತಾ ಸುಪ್ಪಿ ಹಲೋ ಎಲ್ಲೆ ಡಿ ಜೆ ಕೀತನ ಒಟ್ಟಿಗೆ ವ್ಲಾಗ್ ಮಲ್ಪಲೆಕ್ಕ ಶೋರ್ ಆಯ್ತು ಇಕ್ಕನ ಗ್ಯಾರಂಟಿ ಮಲ್ಪೆ ವೀಡಿಯೋ ಜೀವಿತ ಅಕ್ಕಗ ಇಲ್ಲಡು ನೆಟ್ವರ್ಕ್ ಇಜ್ಜಿ ವ್ಲಾಗ್ ಅಪ್ಲೋಡ್ ಆವೊಂದಿಜ್ಜಿ ದಾಯ್ತ ಮಲ್ಪುಡೆ ಜೀವಿತ ಇರೊಂಜಿ ವೈಫೈ ಕನೆಕ್ಟ್ ಬಂತೊಲ್ಲೆ ಎಂಕಲ್ ವೆಯ್ಟ್ ಮಲ್ಪೆದ ಇರೊಂಜಿ ವ್ಲಾಗ್ ಮಲ್ಪೊಡಿತ್ತನ್ ಪಂದ್ ಜೀವಿತಕ್ಕ ವ್ಲಾಗ್ ಪಾಡ್ಲೆತ್ತ ಹಾಯ್ ಅಕ್ಕಂಚಲ್ಲರ್ ಯಾನ್ ಸೂಪರ್ ಹರಿಚಂದ್ರ ಜಗದೀಶ್ ಜೀವಿತ ಸೇಸ್ ಹಾಯ್ ಬೊಕ್ಕೆಂಚಿನ ಪಂಡ ನಮ್ಮ ಏತ್ ವೀಡಿಯೋ ಮಂತ್ ಪಾಡ್ನಲ ಆತೆ ಅವತ್ತ ಪವರ್ ಅಂಚ ಉಂಡು ಪಂಡೆಂಕ್ಲು ಮೀಡಿಯಾ ಡಿಪ್ಪುನೆರ್ದಾದ್ ಮಾತ ಇನ್ಫಾರ್ಮೇಷನ್ ಗೊತ್ತು ನೆಂಕ್ಲೆಗ್ ಆಲ್ರೆಡಿ ಪಂಡ ಎಂಚ ದಾಯ್ತ ದಾನೆ ನೈನಿ ಓಲ್ ನಮಕ್ ಪ್ರೂವ್ ಮನ್ಪೆರ್ಲ ಅಪ್ಪುಜಿ ಅಂಚ ಸ್ಟ್ರಾಂಗ್ ಎವಿಡೆನ್ಸ್ ಉಂಡು ಎನ್ ಜಸ್ಟ್ ಮುರನಿ ಸೌಜನ್ಯ ಕೇಸ್ ನೆತ್ತ ಪೂರ ಚೆಕ್ ಮಲ್ತೆ ಪಂಡ ಒಂಜಾತ್ ಎಂಕ್ಲೆಡ ಡಾಕ್ಯುಮೆಂಟ್ ಉಂಡು ಅವೆನ್ ಮಾತ ಚೆಕ್ ಮಲ್ತೆ ಒಲ್ಪಲ ಇನ್ನು ಪ್ರೂವ್ ಮಲ್ಪುನಂಚಿನ ಎವಿಡೆನ್ಸ್ ಇಜ್ಜಿ ನಮಕ್ ಇಂಚಿನ ಬೋರ್ಡೈನ ಪ್ರೂಫ್ ಅತೆ ಕೋರ್ಟ್ಗೂ ಅಂಚಾತಂಡು ಓಲ್ ಎವಿಡೆನ್ಸ್ ಇಜ್ಜಿದ ಆಯ್ತ ಅವು ಆ ನಮ್ಮನೆ ಸ್ಟ್ರಾಂಗ್ ಆತಂಡು ಎಂಚಿನ ಆಪುಂಡು ಗೊತ್ತುಜಿ ನನ್ನ ದೇವರೇ ತೋಡತ್ತೆ ಇನ್ನು ಪಾಡ್ಗ ಹಲೋ ಅಶೋಕ್ ಎಂ ಹಲೋ ವಿಜಯ್ ವಿಖ್ಯಾತ್ನ ಪ್ರಾಬ್ಲಮ್ ಮಾತನಿಗೆತೆ ಸೌಜನ್ಯ ವಿಷಯ ಅಂದ್ ಐಕ್ಯತೆ ಏರ್ಲ ಯೂಟ್ಯೂಬರ್ಸ್ ಪಾಡುಜೇರು ಪಾಡ್ನ ಕೂಡಲೇ ಒಂಜ ಕಾಪಿ ಸ್ಟ್ರೈಕ್ ಬರ್ಪುಂಡು ಇಜಿನಾಕಲ್ನ ಕಡೆರ್ದು ಕಾಲ್ ಬರ್ಪುಂಡು ಬೆದರಿಕೆ ಬರ್ಪುಂಡು ಅಂಚ ಇಂಚ ಅಂದ್ ಆಣುಲಾನೆ ಇಂಚ ಅಂಡಲ ಫೇಸ್ ಮಲ್ತೊಂದು ಪೊಂಡು ದಾದ ಅನ್ಪೊಡು ಪಲ್ಲೆಗೆ ಲಚ್ಚು ಬಾಬಾ ಉಲ ಇಲ್ಲಾಲು ಉಮಾಶ್ರೀ ಹಲೋ ರೇವತಿ ಹೆಸ್ರೈ ಅವೇ ಉಲ ಇಲ್ಲಾಲು ಇರ್ನ ಯಾನ್ ಇರ್ನ ವ್ಲಾಗ್ ತೂಪೆ ಸೂಪರ್ ಆಪುಂಡು ಥ್ಯಾಂಕ್ ಯು ಹರಿಚಂದ್ರ ಓಕೆ ಟಾಟಾ ಜಿ ಎನ್ ಸಿ ಯು ಟುಮಾರೋ ಪೋದಾಂಡು ನನ್ನ ಜೆಪ್ಪುನೆ ನಂದು ರವಿಚಂದ್ರ ಹಲೋ ಸತೀಶ್ ತುಲ್ಯ ಹಲೋ ರವಿಚಂದ್ರ ನಮಸ್ಕಾರ ನಮಸ್ಕಾರ ಹಬ್ಬ
ಇನಿ ಒಂಚೂರು ಜಾಸ್ತಿ ಪಾತೆರೊಡು ಬರ್ತದೆ ಲೈವ್ಗ್ ನನ್ನ ಮೊಬೈಲ್ ಸ್ಟ್ರಕ್ ಆಂಡ ಪೋಂಡು ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ಅಂಚಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಮಿತ್ ರೆಡ್ ಬಟನ್ ಉಂಡತೆ ಆಮೇಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ದಾದಾಂಡಲ ವಿಷಯದ ಬಗ್ಗೆ ಪಾತೆರೊಡು ನಿತ್ತಂಡ ಪಲ್ನಿ ಬುಕ್ ಎಂಚಿನ ಎಕ್ಕಡೆ ಪಂತೆ ವ್ಲಾಗ್ಡ್ ಪಂತೆ ಕೆಲವೊಂಜಿ ವಿಚಾರ ಪಂತೆ ಸೌಜನ್ಯ ವಿಷಯವಾದ ಸೊ ಬೇತೆ ದಾದಾಂಡ ಇನ್ಫಾರ್ಮೇಷನ್ ಬೋಡಿತ್ತಂಡ ಪಲ್ನೆ ಇಂತ ಲೈವ್ಡ್ ದಾಯ್ತ ಇತ್ತಂಡ ಪನ್ಪ್ಯಾನ್ ನಿಕ್ಲೆ ದಾದಾಂಡಲ ಪಾತೆರೊಡು ಇಂಚಿನ ವಿಷಯದ ಬಗ್ಗೆ ಪಾತೆರೊಡು ನಿತ್ತಂಡ ಅಥವಾ ದಾಲ ಕ್ವೆಶನ್ಸ್ ಇತ್ತಂಡ ಕೇಳ್ನೆ ಇನಿ ದಾಯ್ತನ ಪನ್ಪ ಒಂಚೂರು ಜಾಸ್ತಿ ಪೊರ್ತು ಉಪ್ಪೊಡು ಬಂದುಲ್ಲೆ ಲೈವ್ಡ್ ಸ್ಟ್ರಕ್ಕಣ ಪೋಂಡು ಬೊಕ ಗೊತ್ತುಜಿ ಸೂಪರ್ ಫಸ್ಟ್ ಟೈಮ್ ಲೈವ್ ಬರ್ತನ ಊಟ ಆಯ್ತಾ ಊಟ ಆಯಿತು ನಿಮ್ದಾಯ್ತಾ ಇಲ್ಲ ನನ್ನದು ಊಟ ಆಗಲಿಲ್ಲ ಸಾರಿ ಊಟ ಆಗಬೇಕಷ್ಟೇ ಫಿಶ್ ಫ್ರೈ ಮತ್ತು ಫಿಶ್ ಸಾರು ಸ್ಟ್ರಕ್ ಆಯ್ತಾ ವಾಪಸ್ ಸ್ಟ್ರಕ್ ಆಂಡ ತಿರಮಿಸ್ ಐಸ್ ಕ್ರೀಮ್ ಅಲ್ಪ ಕಮ್ಮಿಗೆ ತಿಕ್ಕುಡು ಇಂದು ಜೀವಿತ ಇರು ತಿರಮಿಸ್ ಪನ್ನಕ್ಕೆ ಹಿಂಗೆ ನೆನಪಾಣದ ಅದು ಗೊತ್ತುಂಡೆ ನಮ್ಮಲ್ಪ ಮುಂದೆ ಪುತ್ತೂರುಡು ಒಂಜಿ ಶಾಪ್ ಓಪನ್ ಆತಂಡು ಸೊ ಅಲ್ಪದ ನೆಟ್ಟು ಆ್ಯಡ್ ತಿರಮಿಸ್ ಐಸ್ ಕ್ರೀಮ್ ಎತ್ತಂಡು ಯಾನು ಪಬ್ಬಾಸ್ಗೆ ಬತ್ತನಲ್ಲ ತಿರಮಿಸೆ ತಿನ್ಪುನ ಐಡಿಯಲ್ ಮೊರೆ ತಿಂದತೆ ಅಲ್ಪ ತಿತ್ತಿರಿ 140 ದಾನ ಇತ್ತಿನ ಅದ ತಿರಮಿಸ್ಗು 130 140 ದಾನ ಇತ್ತೀನಿ ಸ್ವಲ್ಪ ತೂಪ 180 ರೂಪಾಯಿ ಅವಳ ಅಲ್ಪದ ಟೇಸ್ಟ್ ಇಜ್ಜನ್ ಮಾತ್ರ ಬೋಡಿತ್ತೆ ನಾನು 180 ರೂಪಾಯಿ ಕೊಡ್ದೊಂಜಿ ಐಸ್ ಕ್ರೀಮ್ ತಿನ್ಪುನ ಬೇಲೆ ಅವೆದ್ದು ಐಟೊಂಜಿ 4 ಜಾಸ್ತಿ ಕೊಂದೆತೊಂದುಂಜಿ ಐನಾಜಿ ಕೊಂದೆತೊಂದು ಹಿಂತೊಲಿ ಮಾರೆ ಅಂಡ್ ತಿರಮಿಸ್ದ ಟೇಸ್ಟೇ ಬೇತೆ ಪಬ್ಬಾಸ್ ತಿನ್ಪುನ ಅಂದ ಎಸ್ ವನಸ್ ಆಂಡದ ಅದಕ್ಕಚ್ಚಿಪು ಅಕ್ಕ ವನಸ್ ಆವಡತೆ ಫಿಶ್ ಅಂದಿ ಏತು ರೇಟ್ ಗೊತ್ತುನೆ ಒಯ್ತು ರೇಟ್ ಪಾಡಿರು ತಿರಮಿಸ್ಗೆ ಬೊಕ್ಕೆಂಚಿನ ಕೆಲವೊಂಜಿ ಸ್ಪೆಷಲ್ ಉಂಡು ಮಾರೆ ಮಾತು ಒಯ್ತು ರೇಟ್ ಪುತ್ತೂರುಡು ಒಂಜೆ ಶಾಪ್ ಓಪನ್ ಅದು ಅಂಚಾದ ಜಾಸ್ತಿ ಅದು ಪುತ್ತೂರುಲ ಹಬ್ಬಾಸ ಬತ್ತಂದ ಮಾತ ಶಾಪ್ ಓಪನ್ ದಾದ ಸ್ಪೆಷಲ್ ಕಚ್ಪು ಅವೇ ಫಿಶ್ ಪೂಜಾ ಬಿರ್ವಾಸ್ ಹಲೋ ಸತೀಶ್ ಸುಲ್ಯ ಬೊಕ್ಕೆಂಚಿನ ಬೂತಯ್ಯ ಬಂಗುಡೆ ಅವೇ ಬೂತಾಯಿ ಫ್ರೈ ಬಂಗುಡೆ ಸಾರು ನಮ್ಮ ಒಂಜಿ ಐಸ್ ಕ್ರೀಮ್ದ ಶಾಪ್ ಪಾಡ್ಗ ಸಬ್ಸ್ಕ್ರೈಬರ್ಸ್ಗೆ ಫ್ರೀ ಐಸ್ ಕ್ರೀಮ್ ಎಂಚ ಸಲಾವಾ ಇನ್ನ ಊರುಡು ದಾದ ಸ್ಪೆಷಲ್ ಪ್ಲೇಸ್ ಆರ್ ಜನ ಉಲ್ಲೆರ ಅಂಚಿನ ವ್ಲಾಗ್ ಮಲ್ಪಲೆ ಮಸ್ತ್ ಉಲ್ಲೆರ ಅಂಚಿನ ಯಾನ್ ಪಂಡೆತೆ ಒಂಜಿ ಕ್ಯಾಮರಾ ಸೆಟ್ ಆವಂದೆ ಎಂಕ್ ಓ ವಿಡಿಯೋ ಪಾಡ್ಲಕಲಿ ಜೆನ್ನ ಮಸ್ತ್ ಪ್ಲಾನ್ಸ್ ಉಂಡು ಇತ್ತ ತುಲೆ ಕುಕ್ಕಿಂಗ್ದೆಲ್ಲ ಉಂಡು ಎನ್ನ ಮೊಬೈಲ್ ಹ್ಯಾಂಗ್ ಆವೊಂದಿತ್ತೇನೆ ಇತ್ತ ಒಂಚೂರು ಓಕೆ ಆತನು ಪಂಡ ಒಂದು 50% ಓಕೆ ಆತನು ನೀನು ಅಪ್ಡೇಟ್ ಕೊಡ್ತೆ ಅಂಚ ಅದು ಚೂರು ಓಕೆ ಆತನು ಆನೆಲ್ಲ ಮೊಬೈಲ್ ಹ್ಯಾಂಗ್ ಆಪ್ನು ಉಂಡೆ ಏತ್ ಸ್ಟೋರೇಜ್ ಕ್ಲಿಯರ್ ಮಾಡ್ತಾರೆ ಈ ಸ್ಟೋರ್ ಮಲ್ತಂದ ಮಸ್ತ್ ನಂಬರ್ ಮಿಸ್ ಆಪು ನಾನು ಇಂಚಿನ ಮನ್ಪೋಡು ಬಂದೇ ಗೊತ್ತಾಂದಿಜ್ಜಿ ಐಕಿತ್ತೆ ನನ್ನ ಹೊಸ ಮೊಬೈಲ್ ಬತ್ತನೇಟ ಅಥವಾ ಒಂಜಿ ಹೊಸ ಕ್ಯಾಮರಾ ಬತ್ತನೇಟ నేను ಪೂರೆ ಹೈಡ್ ಮಾಡ್ಕೊಡು ಬಂದ ಪಂಡ ಎಂಚಿನ ಪ್ಲಾನ್ ಉಂಡು ಗೊತ್ತುಂಡೆ ಒಯ್ನ ಮಲ್ಪರ ಒಂದಿಜ್ಜಿ ಈ ಮೊಬೈಲ್ ಹಿಡ್ದಾತು ಕಮಿಟ್ಮೆಂಟ್ ಇಂತಾರೆ ಇಂಚನೆ ಕಣ್ಣನಿ ಪನ್ಪುನು ಈ ಅಮ್ಮ ಇಡು ಬೊರ್ಚಿ ನಾನು ಪಂತೆ ಮಸ್ತ್ ಆಡ್ತೀನಿ ಇಕ್ಲಿಕ್ಕೆ ನನ್ನ ಪಿರ ದೈತ್ಯ ಕೈನೇ ಪನ್ಪುನು ಉಲ್ಲೇರು ಎಂಕಲ ಊರುಡು ಮಸ್ತ್ ಜನ ಉಲ್ಲೇರು ಮಸ್ತ್ ಪ್ಲೇಸ್ ಉಂಡು ನಿಕ್ಲೆಗ್ ಗೊತ್ತಿ ಜನ ಕೆಲವೊಂದು ವಿಚಾರಾಲು ಉಂಡು ಇನ್ನು ಪೂರ ಎಕ್ಸ್ಪ್ಲೋರ್ ಮನ್ಪೋಡು ಬಟ್ ಮೊಬೈಲ್ ಸಮಜ್ಜೆ ಬ್ಲ್ಯಾಕ್ ಲಿಪ್ಪಿಗೆ ಸೊಲ್ಯೂಷನ್ ಪನ್ಪುನ ವೀಡಿಯೋನೇ ಪಾಡಿ ಜರಿ ಆ್ಯಂಡ್ ಡೈಲಿ ತೂಪುನ ಸಿಸ್ ಅಂದತೆ ಯಾನೆ ನಮ್ಮಡಕ್ಕೆ ಇಂದು ಪನ್ಪೆ ಬೊಕ್ಕ ಅಮ್ಮ ಇನಿ ಒಂಜಿ ವೀಡಿಯೋ ಪಂತೆರು ಒಂಜಿ ವಿಷಯದ ಬಗ್ಗೆ ಅವು ಯಾನೆಲ್ಲ ಮಿನಿ ಪಾಡ್ವೆ ಎಲ್ಲಿ ಒಂಜಿ 2 ನಿಮಿಷದ ವೀಡಿಯೋ ಉಂಡು ಅವು ದಾದಂದು ಎಲ್ಲೆಲ್ಲ ತುಲೆ ನಿಕ್ಕಲು ತುಳುಟು ಪಾಡ್ವೇನು ಬ್ಲ್ಯಾಕ್ ಲಿಪ್ ಗಮ್ಮಡ ಕೇನ್ವೆ ದಾದ ಪಂದು ಕೇನ್ವೆ ಖಂಡಿತ ಕೇನ್ವೆ ಜೀವಿತಕ್ಕ ದೂರ ಪೋತೆರಿ ನಾ ಬೆಸ್ಟ್ ಫ್ರೆಂಡ್ ಅತೆ ಅಂದು ಬೆಸ್ಟ್ ಮೆಗ್ದಿ ಉಲ್ಲೇರು ಮೂಲೆ ಲೈವ್ ಉಲ್ಲೇರು ಹಾಯ್ ಪಲ್ಲೆ ಪರ್ವೇರು ಇರು ಪುತ್ತೂರು ದಾರ ಅಕ್ಕ ಅಂದ ಪುತ್ತೂರು ಕಬಕ್ಕದಾಲು ಎಪಿಸೋಡ್ ವಿಡಿಯೋ ಹಾಯ್ ಜೀವಿತ ಮಗಳೇ ಹಲೋ ಎಲ್ಲೆ ತಿಕ್ಕೊರತೆ ಮೊಬೈಲ್ ಕೊರ್ಲೆ ನೇತ್ರಾವತಿ ಮುರ್ಕಗ ಸಮ ಆಪುಂಡು ನೇತ್ರಾವತಿ ಗತ್ತು ಒಯ್ಕು ಮುರ್ಕಣಲ್ಲ ಆತೆ ಮಾರೆ ಅಕ್ಕ ನಮ್ಮ ಕಾರ್ಕಳಗ ಬಲೆ ಖಂಡಿತ ಫ್ರೀ ಆಂಡ ಯಾಣ ಡೈಲಿ ಕಸ್ಟಮರ್ ಜೀವಿತ ಹಾಯ್ ಹವಾರಿ ಆಮ್ ಫೈ ನೀರೆಂಚಲರು ಹೊಸ ಮೊಬೈಲ್ ಅದೇ ಬೇಡ ಅಂತ ಹೇಳ್ತಿದ್ದಾರೆ ಹಸ್ಬೆಂಡ್ ಐನಾತ ಬೇಗ ಕ್ಯಾಮರಾ ಬರಡು ಅಂಚಿನ ವ್ಲಾಗ್ ಮಲ್ತಂಡೆ ಇರು ನನ್ನೆಲ್ಲ ಹಿಟ್ ಆಪರ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪಿರಕ್ಕ ಏನು ಅಂಚಿ ಸೊಲ್ಯೂಷನ್ ಖಂಡಿತ ಮೊಬೈಲ್ ಬೇವ್ಡು ಸಚ್ಚಿನ ಹೊಸತು ಮೊಬೈಲ್ ತೆಪ್ಪುನೇಗೆ ಕೋಡೆಂಡಕ್ಕೆ ಏನಂದಿತ್ತು ಮೊಬೈಲ್ ಬೆಸ್ಟ್ ಐಫೋನ್ ಬರ್ದು ಮೊಬೈಲ್ ಬೆಸ್ಟ್ ಅಂತ ಏನಂದಿತ್ತೆ ಯಾವಂಡೆ ಸ್ಯಾಮ್ಸಂಗ್ ತೆಪ್ಪು ಮಾರ ಇಕ್ಕ ರೇಟ್ ಹೈ ಅತ್ತ ಅಂದ್ಮಂಡೆ ಮತ್ತು ಮೊಬೈಲ್ ತೆತ್ತಂಡ ಎಂಕ್ ದಾದ ಗೊತ್ತುಂಡೆ
ನನ್ನ ಇನ್ನು ದುಮ್ಮುದೊಂಜಿ ಮೊಬೈಲ್ ಉಂಡು ಅವೇಕ್ నేను ಟ್ರಾನ್ಸ್ಫರ್ ಮಲ್ಪುಗ ಪಂಡ ಮುರಣ್ಣಿ ಎನ್ನ ಅತ್ತಿಗೆ ನಮಗೆ ತಿರ್ತ್ ಪಾರ್ದ ಪೋತುಂಡು ಲಗಾಡಿ ಪೋತುಂಡು. ಸೊ ಐಕ್ ವಾಡ್ ಗಂಡಲ ಅವಲ ಇಜ್ಜಿ ರಡ್ ಮೊಬೈಲ್ ಎತ್ತನೆ ಇತ್ತು ಪ್ರಾಬ್ಲಮ್ ಇಜ್ಜಾನ. ಈ ಮೊಬೈಲ್ಡೇ ಕಾಲ್ ಬರ್ಪುನು, ಈ ಮೊಬೈಲ್ಡೇ ವಾಟ್ಸಪ್ ಫೇಸ್ಬುಕ್ ಮಾತ ಅನ್ಇನ್ಸ್ಟಾಲ್ ಮಂತ್ ಬಿಡ್ತೆ ಓಲ ಬುಡ್ಚಿ ಬಾಂಡ್. ಇನ್ಸ್ಟಾಗ್ರಾಮ್ ಒಂಜಿ ಉಂಡು ಬೇತೆ ಓಲ ಇಜ್ಜಿ, ಫೇಸ್ಬುಕ್ ಟ್ವಿಟ್ಟರ್ ಮಾತ ಲಾಗಿನ್ ಇತ್ತೇನೆ ಮಾತಲ್ಲ ಅನ್ಇನ್ಸ್ಟಾಲ್ ಮಂತ್ ಬಿಡ್ತೆ. ಇಂಚಿನ ಎಡಿಟಿಂಗ್ ಮಾಸ್ಟರ್ ಕಬಕ್ಕನ ಎಸ್ ಮಯೂರ ಹಲೋ ಎಂಚೊಲ್ಲರಕ್ಕ ಪುತ್ತೂರ್ಗ ಜಾತ್ರೆಗೆ ಬಲೆ. ಪುತ್ತೂರು ಜಾತ್ರೆ ನಮ್ಮನತೆ ಬರಂದೆ ಗುಲ್ಲೆ ರಾಪುಂಡ ಬೊಕ್ಕ ಐಕು ದುಂಬು ಅನಂತಡಿ ಜಾತ್ರೆ ಉಂಡು ಬಲೆ. ಗುಡ್ ನೈಟ್ ಸೌಮ್ಯ ಜೋಗಿ ಹಲೋ. ಪೂಜಾ ಬಿರ್ವಾಸ್ ಓಕೆ. ನಿತೇಶ್ ಹಲೋ. ಭರತ್ ಬಿರ್ವಾಸ್ ಗಣೇಶ್ ನಂಬರ್ ಕೊರ್ಲೆ ಯಾನೆ ಪನ್ಪೆ ಕಾಲ್ ಮಲ್ತದು ಮೊಬೈಲ್ ದೆತ್ಕೊರ್ಪುನೆ ಗತಿ ಮೊಬೈಲ್ ದೆತ್ಕೊರ್ಪೇರ್ಕು. ಲಾಸ್ಟ್ ಟೈಮ್ ಐತೆ ಎಲ್ಲಂಜಿ ಎಂಕಲ ಮದ್ಮೆದ ದಿನಕ್ಕೆ ಡೋರ್ ಶಾಪ್ ಉಂಡು ಮೊಬೈಲ್ ಎತ್ಕೊಡ್ದು ಅವಳ ಸರ್ಪ್ರೈಸ್ ಆದ ಹಿಂಗೆ ಗೊತ್ತೇ ಜನ ಮೊಬೈಲ್ ಎತ್ಕೊಡ್ಪೇರು ಬಂದು ವ್ಲಾಗ್ಗೋಸ್ಕರನೇ ಮೊಬೈಲ್ ಎತ್ಕೊಡ್ತೀನಿ ಅಂಡ 2 ವರ್ಷ ಎಲ್ಲ ಬತ್ತಿಜಾತ ಒಂದು ಮೊಬೈಲ್ ತೆತ್ತಿ ಕೊರಿಯೋಕೆ ನೀವು 4 ವರ್ಷ ಯೂಸ್ ಮಾಡ್ಕೊಡತ್ತ ಅರ್ನಂಚ ಒಕ್ಕಡೆ ಮೊಬೈಲ್ಗೆ ಇನ್ವೆಸ್ಟ್ ಮಾಡ್ತದೆ ದಾಯಿಗೊಂದು ಆತೆ. ನನ್ನದು ಎప్పుడు ಮೊಬೈಲ್ ಹತ್ತು ಕ್ಯಾಮರಾ ಮಿಂದ ಎప్పుడు ಉಂಡು ತುಕ ದಾದ ಆಪುಂಡು ಬಂದು ಪ್ಲ್ಯಾನ್ ಉಂಡು ಮೊಬೈಲ್ ಆವಡು ಕ್ಯಾಮರಾ ಆವಡು ಬೊಕ್ಕ ಲ್ಯಾಪ್ಟಾಪ್ ಆವಡು ಎಡಿಟಿಂಗ್ ಎಡ್ಡೆ ಮಲ್ಪೊಡು ಮಾತ ಪ್ಲ್ಯಾನ್ ಉಂಡು ತುಕ. ಹಾಯ್ ಸಿಸ್ಸೆಂಚೊಲ್ಲರು ಯಾನ್ ಸೂಪರ್ ಹೀರೋ ಅಲ್ಪ ಉಪ್ಪಿನಿ ಪ್ರೌಡ್ ಆಫ್ ಟು ಇಂಡಿಯನ್. ಯಾನ್ ಇತ್ತೆ ಮಾನಿಡುಲ್ಲೆ ಎನ್ನ ಅಪ್ಪೆಲುಲ್ಲೆ ಎನ್ನ ಹಸ್ಬೆಂಡ್ ಇಲ್ಲ ಕಬಕ್ಕಾಡು. ಯಾನ್ ಸೂಪರ್ ನ ವೀರೆಂಚೊಲ್ಲರು ಪೂಜಾ ಬಿರ್ವಾಸ್ 2 ತಿಂಗೊಳ್ಗೂ 21 ಉಬಾರ ಮೆಚ್ಚಿ ಉಂಡು ಬರ್ಪರಾಕ ಪ್ಲೀಸ್. ಈ ತಿಂಗೊಳ್ಗ 21 ಓಕೆ. ಏಪ ಆ್ಯನಿವರ್ಸರಿ ಡೇಟ್ ಪಲ್ಲೆ ಮೇ 22 ಮೇ 22 ಬೊಕ್ಕ ಹಸ್ಬೆಂಡ್ನ ಬರ್ಡೇ ಮೇ 13 ಅಂಚರಡ್ಲ ಒಟ್ಟಿಗೆ ಸೆಲೆಬ್ರೇಷನ್ ಒಂಜೇ ಮಂತಡ ತಂಚಾದು ಎಂಗ್ಲ ಮದಿಮೆಲ್ಲ ಆ್ಯಕ್ಚುಲಿ ಮೇ 13 ಬಂದಿತ್ತಂಡು ಬೊಕ್ಕ ಆನಿಗೆ ಎಂಕ್ಲೆಗ್ ಹಾಲ್ ತಿಕ್ಕಿಜಿ ಅಂಚಾದ ಮೇ 22 ಕಾಯಿನ ಜಿನಾರ್ನ ಬರ್ಡೇ ದನ್ನೇ ಮದ್ನ ಅವಳು ಬಂದಿತ್ತಂಡು. ಸೊ ಹಾಲ್ ತಿಕ್ಕಿಜಿ ಎಂಕ್ಲೆಗ್ ಹಾಲ್ ಡೇಟ್ ಇತ್ತೀನಿ ಮೇ 22 ಅಂಚ ಮೇ 22 ಮದ್ನ ಆಯ್ನ. ಹಲೋ ಎಂದಿನ ವೇಘಾಶಿನಿ ವಿ ಹಲೋ ಎಂಚೊಲ್ಲರು ಇನಿ ನನಲ ಒಂಚೂರು ಜಾಸ್ತಿ ಕೊರ್ತು ಉಪ್ಪೊಡುನ್ಲೆ ನಿಕ್ಲಿ ಕ್ವೆಶನ್ ಕೇಳನೆ ಪಾತೆರ್ಲೆ ಅಪಗ ನಮ್ಮಲ ಪಾತೆರ್ ಓನ್ ಪೋಲಿ ಮದಿಮೆದ ವೀಡಿಯೋ ಉಂಡೆ ಅವೆತ ವ್ಲಾಗ್ ಪಾಡ್ಲೆ ಮದಿಮೆದ ವೀಡಿಯೋನ ವ್ಲಾಗ್ ಪಾಡ್ದೆ ತೂಲೆಗೆ ಏನೈಟ್ ಎಂಚಿನ ಟೈಟಲ್ ಪಾಡ್ದೆ ತುಲೆ ಮದಿಮೆದ ವೀಡಿಯೋನೇ ಉಪ್ಪುನೇನೆ ಹೈಲೈಟ್ ವೀಡಿಯೋ ಡಿಪ್ಪುನೇನೆ ಮದಿಮೆದನೇ ವೀಡಿಯೋ ಫುಲ್ಲು ವೀಡಿಯೋ ಪಾಡ್ದೆ ಮದ್ರೆಂಗಿದ ಬೊಕ್ಕ ನಮ್ದು ಅರಶಿನ ಶಾಸ್ತ್ರದ ಬೊಕ್ಕ ಮದಿಮೆದ ಏರ್ಪುರ ಬೈತೇರು ಮಾತ ವೀಡಿಯೋ ಉಂಡು ಪ್ರತಿ ಒಂಜಿ ಜನಕ್ಕಲು ಬತ್ತಿರದೆಲ್ಲ ವೀಡಿಯೋ ಉಂಡು ತೂಲೆ 2 ಎಪಿಸೋಡ್ ಮಲ್ತ ಪಾಡ್ದೆ ಇನ್ನು. ಅನಿಲ್ ಎಸ್ ಕಡಲ್ಲ ಬತ್ತು ಜರ್ಪುತ್ತುರ್ಗು ಕಡಲ್ಲ ಅರ್ಥ ಆಯ್ಜಿಂಕ್ ವ್ಯಾನ್ಮಿ ಹಾಯ್ ಶ್ವೇತಾ ಕಬಕ್ಕ ವನಸಾಣದಾದ ಕಜ್ಪು ವನಸಾವಡತೆ ಫಿಶ್ ಓಕೆ ಅಕ್ಕ ಯಾನು ಪೂರ ವೀಡಿಯೋ ತೂತಕ್ಕ ಬಟ್ ಎಂಕ್ ನೆನ್ಪೇಜ್ಜಿ ಓಕೆ ಅದು ಮಸ ಸಮಯ ಮಾತ್ರ ಪಾಡ್ದೆ ಅನ್ ವೀಡಿಯೋ ಅಂದು ಒಂಜಿ ಆಲ್ಮೋಸ್ಟ್ 2 ತಿಂಗೊಲ್ಲಾಣ 2 ತಿಂಗೊಲ್ಲಾಂಡ ವೀಡಿಯೋ ಪಾಡ್ದೆ 3 ತಿಂಗೊಲ್ದ ಪಿರವದ ವೀಡಿಯೋ ತೂಂಡ ಉಂಡಾಯ್ತು. ಹೋ ಇನ್ನೆಂಕಲ್ನ ಒಂಜಿ ಅಮ್ಮನ ಕುಟುಂಬದ ಇಲ್ಲಾಡು ಪಂಡ ಅಮ್ಮನ ಅಜ್ಜಿಲಲಿನಿ ಬೂತೋಗು ಅಂಚ ಮೆಗ್ಗಿ ಅಡೆ ಪೋತೆ ಎಂಕಲ ಮೂಲೆ ಉಲ್ಲ ಬತ್ತಿನ ವಾರಡ್ ಅಮ್ಮನ ಕುಟುಂಬದ ಬೂತ ಉಂಡು ಪೊಪ್ಪನ ಕುಟುಂಬದಲ್ಲ ಬೂತ ಉಂಡು 14 ಪೊಪ್ಪನ ಕುಟುಂಬದ 14 ಅಮ್ಮನ ಕುಟುಂಬದ ಬೂತ. ನಿಜವಾದ ಪೊಪ್ಪನ ಕುಟುಂಬದ ಬೂತ ಪೋಡು ಪಂದಿಜ್ಜೆ ಎಂಕಲೆಗ್ ಅಡೆಂಕ್ಲೆ ಭಕ್ತಿದಿದು ಪೋಂದುಲ್ಲ ವರ್ಷಾಲ ಅಂಚಾದ ಈ ಸಲ ಪೋಡು ಬಂದುಂಡು ತುಕ ಅಲ್ಪದೆಂಕ್ ಜಾಸ್ತಿ ಎಂಜಾಯ್ಮೆಂಟ್ ಅವ ಪೊಪ್ಪನ ಕುಟುಂಬದ ಬೂತಗ್ ಪೋಂಡ ವ್ಲಾಗ್ ಮಾತ ಎಡ್ಡೆ ಬರ್ಪುಂಡು ಮಾತ ತಿಕ್ಕುನೆ ಆನಿಯತ ಖುಷಿ ಎಂಗ್ ಪೊಪ್ಪನ ಕುಟುಂಬ ಪಂಡ ಮಸ್ತ್ ಇಷ್ಟ ಅಮ್ಮನ ಕುಟುಂಬದಲ್ಲ. ಓಲ್ ಅವು ಅವೆ ಪೊಪ್ಪನ ಮುಲ್ಪ ಕಡೆ ಶಿವಾಲಯ ಗಾಣದ ಕೊಟ್ಯ ಅಮ್ಮನ ಕೆಲಿಂಜಾಡ ಕೆಲಿಂಜಾಡ ಪುದರಿಂಚಿನ ಉಂಡು ಮಾರೆ ಎಂಕ ಅವು ಕರೆಕ್ಟ್ ಗೊತ್ತಜ್ಜಿ ಕೆಲಿಂಜ ಮಾತ್ರ ಅವು ಗೊತ್ತು ಅತೆ.
ಕೆಲ್ಲಿಂಜ ಮೆಚ್ಚಿ ಜಾತ್ರೆ ಪೂರ ಆಪುಣದು ಅಲ್ಪನೆ ಆಪುಣಂತೆ. ಬೊಕ್ಕ ಮಾತೆರ್ಲ ನಂತಡಿ ಜಾತ್ರೆಗ್ ಬಲಿ ದುಮ್ನಾನಿಲ ಬಲಿ ಮನದಾನಿಲ ಬಲಿ ಮನದಾನಿ ಆನಿಜ್ಜಿ ದುಮ್ನಾನಿ ಬಂಡರ್ ದೆಪ್ಪರೆ ಉಂಡತೆ ಆನಿ ಪೋಡುಂದುಂಡು. ರಜೆ ಇಜ್ಜಿ ಮಾರೆ ತೂಲೆ ಕೋಡೆ ರಜೆ ಇನ್ನಿ ರಜೆ ಪಿರ ಎಲ್ಲ ರಜೆ ತಿಂಗೊಳ್ಡು ಇರುವ ಬೇಲೆ ಬರ್ತಿ ಅವಡು ಎಂಕ್ 10 ರಜೆ ತಿಂಗೊಳ್ಡು ಇರುವ ಬೇಲೆ ಬರ್ತಿ ಅವಡು ಇತ್ತೆನೆ ಅಂಡ್ ಮುರಾನೀರ್ ದಿಂಚಿ ಕಾಲಿ ಒಂಜಿ ಇನಿ ಮುಟ್ಟಾಗ್ 9 ದಿನಟ್ ಒಂಜಿ ಮೂಜಿ ಬೇಲೆ ಮಲ್ದೆನ ಅಂದ್ ಮೂಜಿ ಬೇಲೆಡ್ ಆಜಿ ರಜೆನೆ ಅಂಡ್ ಅವಸ್ಥೆನೆ ಮಾರೆ. ಏರ್ಲ ಕಮೆಂಟ್ ಪಾಡೊಂದು ಇಜ್ಜಾರ ಸ್ಟ್ರಕ್ ಆಂಡ ಗೊತ್ತು ವಿಟ್ಟಲ್ ಹಲೋ ಇಂಚೆಲ್ಲರು ಈಗ ಕ್ವೆಶನ್ಗೆ ಏನೊಂದು ಉಪ್ಪೋಡು ನಾನು ಆನ್ಸರ್ ಮಲ್ತೊಂದು ಉಪ್ಪೋಡು ಕೇಳಿ ಕ್ವೆಶನ್ ಕೇಳನೆ ಬೊಕ್ಕೆಂಚಿನ ವೃತ್ತಿ ಮಾತು ಸಮಾಪುಜಿ ಬೊಕ್ಕ ಎಲ್ಲೆ ಲೈವ್ಗೆ ಬರ್ರ ಆಪುಂಡ ಇಜ್ಜ ಗೊತ್ತುಜಿ ಇಂಚ ರಜೆ ಮಲ್ತನೆ ಇಂಚ ಅಕ್ಕ ಮೊನ್ನೆ ಪಂಡೆ ನಾನು ರಜೆ ಎಂದು ಆಯ್ಕೆ ನೀ ಒಂದು ಎಷ್ಟು ರಜೆ ಮಾಡ್ತಿ ಮಾರೈತಿ ನಂತೇರಿ ಎಂಕ್ ಯಾ ಪಂಡತೆ ಇರುವ ಬೇಲೆ ಬರ್ತಿ ಅವಡು ಎಂಕ್ ಈತ ರಜೆ ಅಣ್ಣ ನಾನು ನಾಳೆ ರಜೆ ಪುನ ಆಯ್ನು ತೂ ಏಪ ಯೂಸ್ ಮಾಡ್ಕೊಂಡು ಪಂಡ ಶನಿವಾರ ಐತರ ಬೇಲೆ ಪೋಪುಚಿ ಅಂಚಾದು ಇದೆ ಇಲ್ಲೆಲ್ಲ ರಜೆ ಅಣ್ಣತಾ ಶನಿವಾರ ಐತರ ಹಸ್ಬೆಂಡ್ ಇಲ್ಲಡೆ ಪೋಪುನ ಶುಕ್ರವಾರ ಪೋಂಡು ಸೋಮವಾರ ಅರ್ಪಣೆ ಈ ಸಲ ಪೋತುಜಿ ಹಸ್ಬೆಂಡ್ ಇಲ್ಲಡೆ ಇಲ್ಲಲ್ಲ ಇತ್ತೆ ಅಮ್ಮಗೊಂಚೂರು ಕೈ ಬೇನೆ ಎತ್ತಂಡು ಅಂಚ ಇಜಿನ ಕೋಡನ್ ಬೇಲೆ ಪೋಪುನ ಶನಿವಾರ ಆದ್ಲ ಅಮ್ಮಗೊಂತೆ ಕೈ ಬೇನೆ ಎತ್ತನ ಪಂಡದು ರಜೆ ಮಂತ್ ಕುಲ್ಯ ಅಂಚತ್ತೆ ಒಂಚೂರು ಕಮ್ಮಿ ಆತಂಡು ನೀ ಪೋಡು ಬಂದೆ ಇನ್ನೆ ಪೋಯರ ಪಿದಾಡ್ರ ಅನ್ನಾಗ ಮೀನು ಕಾಣತ್ತೆ ಐನು ಕ್ಲೀನ್ ಮಾಡ್ತಾರೆ ಎತ್ತಂಡ ಮೀನನ್ನು ಅವು ಮಸ್ತ್ ಇತ್ತನು ಬೂತಾಯಿ ಅಂಡೆ ಆ ಪೊಡಿ ಬೂತಾಯಿ ಮಸ್ತ್ ಉಪ್ಪುಣದ ಆಮೇಲೆ ಕ್ಲೀನ್ ಮಾಡ್ತದೆ ಐನು ಫ್ರೈಗೆ ಫುಲ್ಲು ಮಸಾಲ ಮಿಕ್ಸ್ ಮಾಡ್ತಾನಾಗ ಗಂಟೆ ತುಪ್ಪ ಪತ್ತಾಂಡು ಕಾಲ್ ಮಂತದು ಇನಿ ಅರ್ಜೆಂಟ್ದಲ್ಲ ನ್ಯೂಸ್ ಉಂಡ ಅನ್ಕೇಂಡೆ ಇಜ್ಜಿ ಸೊ ಫುಲ್ ಫ್ರೀ ಇಪ್ಪುಂಡು ಪಕ್ಕಡ ದಾಯ್ತೆಗೆ ಪೋಪುನ ಬೇಲೆತ್ತಿನ ಪೋಡು ಅಂಚ ಅದು ಬಾಕಿ ನನ್ನ ಎಲ್ಲ ದಾಯ್ತಂತಾರೆ ಗೊತ್ತುಜಿ ಬೊಕ್ಕೊಂದು ಅದು ಗೊತ್ತುಂಡೆ ರಜೆ ಎತ್ತಿನ ಫಸ್ಟಿಗೆ ಪನ್ಪುಜಿ ಬೊಲ್ಪುಗು ಎಮರ್ಜೆನ್ಸಿ ಲೀವ್ ಒಂದು ಪಂಡದು ಬಿಡುಪುನ ಅಡೆಗೆ ಸರಿ ಆಪುಂಡು ದಾದಾ ಕೆಲಸ ನ್ಯೂಸ್ ಚಾನೆಲ್ ಇಪ್ಪುನ ಅದೇ ವಿಠಲ್ ಏರ್ಡ ಇಂಚಿನ ಗತ್ತಾಯ್ಜಿ ಹಬ್ಬ ನಮ್ಮ ಮಗಳೇನು ಪಿರಮಿ ಪಾಯರ ಅಂದು ಸರಿತಾ ಹೆಲವು ಇಂಚಲ್ಲರು ಸೌಂಡ್ ಕೇನುಜಿ ಬೊಕ್ಕದಾದಂಡೆಲ್ಲ ಪಾತ್ರೆ ಎತ್ತಿನ ಪಾತ್ರೆಲೇ ಫಾಸ್ಟ್ ಅದು ಎಲ್ಲ ಪಾತ್ರೆ ನಿಜ ಮಾತ ಸ್ಟ್ರಕ್ ಅದನ್ನು ಸೂಪರ್ ಹೀರೋ ಫುಲ್ ಕತ್ತಲೆ ಮಾಯ ಈ ಕತ್ತಲೆಡ್ ಪಿದೈ ಬತ್ತದ ಪಾತ್ರೆ ನೋಡದ ಗುಯಿಂಗ್ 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 ಗುಯ್ ಇರಿಂಟಿದ ಸೌಂಡ್ಗೆ ಉಂಡೆ ಅಕ್ಕ ನಿಮ್ಮ ಫ್ಯಾಮಿಲಿ ವಿಡಿಯೋ ಸೂಪರ್ ಇದರ ಬಗ್ಗೆ ವಿಡಿಯೋ ನೋ ಅಕ್ಕ ಒಳ್ಳೆ ವಿಡಿಯೋ ಮಾಡಿ ಅಕ್ಕ ಇದರ ಬಗ್ಗೆ ವಿಡಿಯೋ ನೋ ಅಕ್ಕ ಅರ್ಥ ಆಗಲಿಲ್ಲ ನೀವೇನು ಹೇಳಿದ ಅಕ್ಕ ನಿಮ್ಮ ಫ್ಯಾಮಿಲಿ ವಿಡಿಯೋ ಸೂಪರ್ ಅದರ ಬಗ್ಗೆ ವಿಡಿಯೋ ಇದರ ಬಗ್ಗೆ ವಿಡಿಯೋ ನೋ ಅಕ್ಕ ಒಳ್ಳೆ ವಿಡಿಯೋ ಮಾಡಿ ಅಕ್ಕ ಖಂಡಿತ ಒಳ್ಳೆ ವಿಡಿಯೋ ಮಾಡ್ತೇನೆ ಎರಡಾತರ್ಯು ಇಂಚಿನ ಪಾತ್ರೆ ಗೊತ್ತಾವಂದಿಜ್ಜಿ ಬಾಲೆ ಅಕ್ಕ ನಮ್ಮ ಕಾರ್ಲಗೆ ಹೊರ ಬೈದೆ ಆನ್ ಎಲೆಕ್ಷನ್ ಆಂಡತೆ ಅಪಗ ಬತ್ತಿತ್ತೆ ಆಯ್ತಾ ರೌಂಡ್ ಅಪ್ ಇತ್ತನು ಎಲೆಕ್ಷನ್ ರೌಂಡ್ ಅಪ್ ಫುಲ್ಲು ಸಾಕಾದ್ಬೋದಿತ್ತು ಮನದ ಜ್ವರ ಎಂಕ್ ಸೌಂಡ್ ಅಪ್ ಬೊಕ್ಕ ಮೊನ್ನೆ ಸಾದಿಗೊಕ್ಕು ಜಾತ್ರೆ ಪೋದಿತ್ತೆ ನಿಂತ ವಿಡಿಯೋ ಪಾರ್ದೆ ತೂಲೆ ಫುಲ್ಲು ಜಾಲಿ ಸಾದಿಗೊಕ್ಕು ಜಾತ್ರೆ ಖುಷಿಯಾದ ಮಾತ್ರ ಇವತ್ತು ಜನ ಗೊತ್ತುಂಡ ಬೊಕ್ಕ ಕೋಡೆ ಬರಿಮಾರಿ ಜಾತ್ರೆಗಳ ಬಂದಿತ್ತಾರೆ ಬರ್ರ ಆಯ್ಜಿ ಈ ಮಂಗೆ ಸಚಿನ್ ಪೋಯಿ ಪಂಡದಿತ್ತೆ ನೆಕ್ ಬರಿಮಾರಿ ಜಾತ್ರೆಗೆ ಬೊಕ್ಕ ಪಂತಿನ ಹೆಜ್ಜೆ ಪೋತೆನ ಹೆಜ್ಜೆ ಗೊತ್ತು ಜಾಯೆ ಪಂತಿನ ಹೆಜ್ಜೆ ದಿನ ಕೋಡೆ ಪೂಪುನ ಪ್ಲ್ಯಾನ್ ಇತ್ತೇನೆ ಬರಿಮಾರಿ ಜಾತ್ರೆಗೆ ಅವಲ ಹೆಜ್ಜೆ ನಮ್ಮ ಕೈತ್ತಲೆ ಅದು ಏನು ಈತ ನಡಬಹುದು ಉಪ್ಪಂದ ಬರಿಮಾರಿ ಜಾತ್ರೆಗೆ ಮುಪ್ಪದೇತೊಂಜಿ 5 ಕಿಲೋಮೀಟರ್ ಹೆಜ್ಜಿ ಕಬಕ್ಕಡೆ ಎಂಚೊಲ್ಲೆರ್ ಮಾತೆರ್ಲ ಸೂಪರ್ ದಾಲ ತೊಂದರೆ ಹೆಜ್ಜಿ
ಹರ್ಷ ಬಿ ಪೂಜಾರಿ ಹಲೋ. ಈ ಮಾರ್ನಿಂಗ್ 8 ಗಂಟೆಗೆ ಲಕ್ಕುಂಡು ಎಲ್ಲ ಅಪ್ಪುನೇಟು ಚೂರು ದರ್ಶನ ಮಾರೆ ಅನಂಜಿ 7:30 ಆಪುನರ ಇಜ್ಜಿನ 7 ಗಂಟೆಗೆ ಕಣ್ಣನಿಲ್ಲ 7 ಗಂಟೆಗೆ ಲಕ್ಕಿನಿ ನಾನು ಲಕ್ಕುನೇಟು ಮಸ್ತು ದರ್ಶನ ಹಿಂಗೆ ಬೊಲ್ಪು ಲಕ್ಕುನೆ ಅಂಡ ತನ್ನ ಬೇಗ ಲಕ್ಕೊಡು ಅನ್ನಂತ ಸಪುರ ಅವಡು ಪಿರ ಇಡೆ ಇಲ್ಲಡೆ ಬತ್ತೆ ಆ ಬಂಡದಿತ್ತ ವೆಯ್ಟ್ ಲಾಸ್ ಆತೆ ಅಂದ್ ಇಡೆ ಬಾತದ ಪಿರ 2 kg ಜಾಸ್ತಿ ಆತೆ ದೂರೇ ಅಕ್ಕ ಸತ್ಯಪಾಲ್ ನೀರ್ನ ಅಕೌಂಟ್ ಏತ್ ಕಾಸುಂಡು ದಾಯಗ್ ಕಾಸಿಜ್ಜಿನ ಕೊರ್ಪರ ಅಕ್ಕ 2 ಪಾತೆರ್ ದಾದ ಮಲ್ಪೊಡು ಅಕ್ಕ 2 ಪಾತೆರೆ ದಾದ ಮಲ್ಪೊಡುಂದ ಎಂತೆ ಪಾತೆರದಿಲ್ಲದೆ ದಾಲಕ್ಕೆ ಏನಿರತ್ನ ಕೇಳ್ನೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ವಿಜೆ ಕವಿತಾ ಗಣೇಶ್ ಪಂದುಂಡು ಬಲೆ ಅಕ್ಕ ಅಣ್ಣೆ ಒಳ್ಳೆರು ಬಾಲೆ ಅಕ್ಕ ಅಣ್ಣೆ ಒಳ್ಳೆರಿಂದ ಬಾಲೆ ಉಲ ಇಲ್ಲಲು ಗಣೇಶ ಕಡೆ ಬತ್ತಿತ್ತು ಕಣ್ಣನ ಕಡೆ ಬತ್ತಿತ್ತೇರು ಹಸ್ಬೆಂಡ್ ಕಡೆ ಬತ್ತಿತ್ತೇರು ಅದು ಅನ್ನ ಫ್ರೆಂಡ್ನ ಇಲ್ಲಡೆ ಪಾರುಂಡು ಬಂಡೆ ಮೊನ್ನೆ ಮದ್ನೆ ಅಂತ ಪಾರ್ತಿತ್ತತೆ ಅನ್ನ ರಮೇಶ್ ಪಂದನ್ನ ಫ್ರೆಂಡ್ ಮದ್ಮ್ಯಾಂಡ್ ಸೊ ಅಂಚಾಡೆ ಪಾರುಂಡು ಬಂದು ಪೋಯರು ಬೇಗ ಬತ್ತದು ಬೇಗ ಪೋಯರು ಯಾರು ಪಾಪು ಮನೆಯೊಳಗಿದ್ದಾಳೆ ನಾನು ಮನೆಯ ಹೊರಗೆ ಕೂತ್ಕೊಂಡು ಮಾತಾಡ್ತಿದ್ದೇನೆ. ಓ ನೈಸ್ ಜಗದೀಶ್ ಹಲೋ ವಿಠಲ್ ಹೊಸ್ಮಾರ್ಡೆ ಹೊಸ್ಮಾರ್ಡೆ ತೆಮ್ಮನ ಇರಗಿ ಜಿಜ್ಜಿಜಿ ಅವರವರು ಉಂಡತೆ ಎಂಕ್ಲೆಗ್ ಮನ ನುಪ್ಪು ಪೂರ ಮಂತು ದಿಕ್ಕೆಲ್ದ ಸೂಬರ್ನಾಗ ಬೆಂದ್ರ ಸೂಪುರ ಪಾರ್ದಿರತ್ತ ಅವು ಸೂಬರ್ನಾಗ ಅವರ ಎಂಗ್ ಡಸ್ಟ್ ಆಪುಜಿ ಬೊಕ್ಕ ಈ ಪುಗ್ಗೆತ್ತ ಪೂರ ಆಪುಜಿ ತೆಮ್ಮಾರ್ಪುಂಡಾತೆ ವನಸಾತಿಜಿ ಫಿಶ್ ಸ್ಪೆಷಲ್ ಫಿಶ್ಶಿನಿ ಎನ್ ಮಗಲ್ ಇಪ್ಪಲಾನ್ ಪೊಡಿಗೆ ಅತ್ತೆ ಐಕೆ ಅಂತ ಉಪ್ಪುನ ಪಗ ಪಗ ಮೊಕದಾಲತ್ತು ರೈಲ್ದ ಸೌಂಡ್ ಕೇಂಡ ಎಂಕಲ್ ಇಲ್ಲದ ಪಿರಾವೆ ರೈಲ್ದ ಪಟ್ಟೆ ಉಂಡು ನೆಟ್ ರೈಲ್ ಪೋನಾಗ ಮಲ್ಲ ಡಿಸ್ಟರ್ಬ್ ತಲೆ ಸೌಂಡ್ ಜೋರು ಮಲ್ಲ ಜಲ್ಲಿ ಕಲ್ಲು ನೂಕುದು ಬಾಡ್ಲಕ ಇಲ್ಲದ ಪಿರ ಒಂಜಿ ಕಂಡ ಉಂಡು ಕಂಡದ ಆಪೆಕ್ ಮಲ್ಲ ರೈಲ್ದ ಪಟ್ಟೆ ಉಂಡು ಸಚಿನ್ ಅಣ್ಣ ಓಲ್ಲೆರು ಆಯೆ ನೀವು ಓಲ್ಲೆನ ಅಕಲ್ ಇಲ್ಲಲ್ಲಿ ಬೀಗ ಬಾರ್ದೆರು ಒಡೆನ ಪೋದುಪ್ಪೋಡು ಎಕಾರ್ದಿಂಚಿ ಇಜ್ಜಾಂಡು ಒಲ್ಪು ಗೊರೆತ್ತೆ ಮಧ್ಯಾಹ್ನ ಇಜ್ಜಾಂಡು ಬಯ್ಯ ಗೊರೆತ್ತೆ ಬೊಕ್ಕ ಇಜ್ಜೆ ಇಲ್ಲಿಯ ಬಾಲೆನ ಅಂದಿಗೆನ ಇಲ್ಲಿಯ ಬಾಲೆ 1 ವರ್ಷ ಮುಜಿ ತಿಂಗೋಲ ಅಂಡಲಿ 1 ವರ್ಷ ಮುಜಿ ತಿಂಗೋಲ್ ಕೊಡೆ ಬರ್ತಿಯಾಂಡು 8 ತಾರೀಕು ತಾಳು ಬಾ ಹಿಂಗ ಕಾರ್ ಬೇನ ಅವನು ಅಪಗ ಕೊಡೆರು ಎನ್ನ ಅಮ್ಮಗು ಊಟಿ ಬಂತೊಂದುಲ್ಲ ಲಚ್ಚು ಓಕೆ ಬೆತ್ತದಾದ ಕ್ವೆಶನ್ಸ್ ಇತ್ತನ ಕೇಳನೆ ಬುಕೆಂಚಿನ ಮಸ್ತ್ ವಿಷಯ ಪಾತೆರಡು ಪನ್ನನೆ ನುಪ್ಪುನು ಬೊಕ್ಕ ನೆನಪೇ ಪುಜಿ ಲೈವ್ ಬರ್ನಾಗ ಪೂರ ಇನ್ನು ಅಮ್ಮನ ಕೇಂಡೆ ಪಲ್ಲೆ ಶೋರ್ ಕಾರ್ತಿಕ್ ಬಳ್ಪ ಹಲೋ ಇಂಚೊಲ್ಲರು ಬೊಕ್ಕ ಏರ್ ಮಾತ ಪೊಸತ್ ಬೈದರು ದಯಮಂತ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಎಂಚಿನ ಇನ್ನಿತ ವೀಡಿಯೋ ರಡ್ಡ್ ವ್ಲಾಗ್ ಪಾರ್ದೆ ರಡ್ಡೆಲ್ನ ತೂಲೆ ಜೋಕುಲು ಅತ್ತು ಒರ್ತಿ ಮಗಲು ಅಲ್ನ ಪುದರ್ ರಿಯಾನ್ಶಿ 1 ವರ್ಷ 3 ತಿಂಗಳು ಕೋಡೆಗಲಿಗ್ ಒಂಜೆ ಮಗಲ್ ರಿಯಾನ್ಶಿ ಪಂಗಲ್ನ ಪುದರ್ ಬೊಕ್ಕ ಎಂಚಿನ ಪನೋಡ್ ಪಂದು ಇನ್ನೆ ಮಾರೆ ಇನ್ನ ಊರು ಓಲು ಈರು ವಿಟ್ಲದಾರತೆ ವಿಟ್ಲಾರ್ದೊಂಜಿ 8 ಕಿಲೋಮೀಟರ್ ಉಂಡು ನಾನು ಮಾಣಿ ಗೊತ್ತುಂಡೆ ಮಾಣಿ ದಾಲ್ಯಾನು ಬೊಕೆಂಚಿನ ಹಾಯ್ ಅಕ್ಕ ನಾವು ರಾಯಚೂರಿಂದ ಹಲೋ ಹೇಗಿದ್ದೀರಾ ಹೊಸಬ್ರಾಗಿದ್ದರೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮಹೇಶ್ ಗೇಮಿಂಗ್ ಓಕೆ ಮತ್ತೆ ಯಾವ್ದು ಕೊಯ್ಕಾಂಡಲ ಮರ್ದದ ಬಗ್ಗೆ ಅಂಚದಲ್ಲ ಬೋಡಿತ್ತಿನ ಪಲ್ನೆ ಅಕ್ಕ ನಾವು ನ್ಯೂ ಸಬ್ಸ್ಕ್ರೈಬರ್ ಓಕೆ ಥ್ಯಾಂಕ್ ಯು ಮೋಸ್ಟ್ಲಿ ಒನಸ್ ಮಲ್ಪ ಒಂದು ಕೊಡು ಅಮ್ಮ ಬಾಲೆ ಕೇನುಂಡು ಇಂಗಿ ಮುಲ್ಪೆತ್ತನ ಮಾತ್ರ ಲೈವ್ಗೆ ಬರ್ರೆ ಆಪುನು ಅಂತೆ ಜಾಸ್ತಿ ಪೊರ್ತುಲ್ಲ ಬಾಕಿದಕ್ಲು ಮತ್ತೆ ಓಡಿಪೋಯಿರಿಯಾ ಕಮೆಂಟ್ ಮಾಡ್ಲಕ್ಲು ಒಂಜಿಲೆಜ್ಜೆರಿನಿ
ಎಂಗೊಂದು ಜಾಸ್ತಿ ಈ ಮುಲ್ಪ ಲೈವ್ ಬಂದಾಗ 300 ಜಾಸ್ತಿ 200 ಬೈದನು 200 ಮುಟ್ಟ ಬೈದನು 300 ಜಾಸ್ತಿ ಇತ್ತಂಟ ಬೈಜ್ ಲೈವ್ ಜಾಯಿನ್ ಆಯ್ನ ಎಂಗೊಂದು ಜಾಸ್ತಿ ಏಪ 300 ಆಪುನು ಒಕ್ಕೊಂಜಿ 25 ಸಬ್ಸ್ಕ್ರೈಬರ್ಸ್ ಒಂತೆಪ್ಪುನು ನನ್ನ ಒಂಜಿ 700 ತನ ಉಂಡು ಅವಳು ಒಂಜಿ ಬೇಗ ಅವಡುಂದು. ನೀವೆಲ್ಲಿಂದಕ್ಕ? ನಾವು ಪುತ್ತೂರು. ಈರು ಎಂಕ್ ಅರ್ಥ ಇಜ್ಜಿ ತಡ್ನಿ ಡೂ ಅಲ್ ಅರ್ಥ ಇಜ್ಜಿ ಎಂಕ್ ಬೊಕ್ಕೆಂಚಿನಪ್ಪ ಮಾತಾಡಿ ಜತ್ತೆರು ಅಕ್ಕ. ಕರ್ನಾಟಕನ ತಮಿಳ? ನಾವು ತುಳುನಾಡು, ಕರ್ನಾಟಕದಲ್ಲಿ ತುಳುನಾಡು, ತಮಿಳಲ್ಲ, ತುಳು ಭಾಷೆ. ಹಾ ಎಂಚಿನ ಪಂಡ್ರೆ ಬತ್ತೆ ಮಾರೆ ಬರತ್ತನ್ ಪಿರ. ಓಕೆ ಮಾತ ಓಡಿ ಪೋಯಿರು ಏತ್ ಜನ ಇತ್ತೇರು. ಮುರಾನಿ ಮಾಲಾಡಿದ ವಿಡಿಯೋ ಮಲ್ತುನ ಇರತ್ತೆ. ಎಸ್ ಅಂದ್ ಈರು ದಾದ ಮಲ್ವರ್ ಅರ್ಥ ಆಯ್ಜೆಂಕ್. ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಯುವರ್ ಸ್ಲ್ಯಾಂಗ್. ಹೇಳಿ, ನಿಮಗೆ ಕನ್ನಡದಲ್ಲಿ ಮಾತಾಡಬೇಕು ಅಂತ ಹೇಳಿದರೆ ಕನ್ನಡ ಮಾತಾಡ್ತೇನೆ. ಇದು ಕನ್ನಡ ಚಾನಲ್ ಆ್ಯಕ್ಚುಲಿ. ಇಲ್ಲೆಲ್ಲ ತುಳುವಲ್ಲಿ ಮಾತಾಡ್ತಿದ್ರು, ಸೊ ಹಾಗಾಗಿ ನಾನು ಕೂಡ ಅವರಿಗೆ ತುಳುವಲ್ಲಿ ರಿಪ್ಲೈ ಕೊಡ್ತಿದ್ದೆ. ತುಳು ಚಾನಲ್ ಬೇರೆನೇ ಉಂಟು, ವಿಜಯ್ ಕವಿತಾಸ್ ತುಳು ಪಾತೆರ ಕತೆ ಅಂತ. ಇದು ವಿಜಯ್ ಕವಿತಾಸ್ ವರ್ಲ್ಡ್ ತುಳು ಕನ್ನಡ ಚಾನಲ್. ಮತ್ತು ಹೇಳಿ, ಏನಾದರೂ ಕ್ವೆಶನ್ಸ್ ಇದ್ದರೆ ಕೇಳಿ, ನಿಮಗೆ ಆನ್ಸರ್ ಮಾಡ್ತೇನೆ. ಮತ್ತೆಂತ ಇದು ದಾದ ಆಲೋಚನೆ ಮಲ್ಪುನ ಅವೇ ದಾದಿತ ಪಾತೆರುಡ್ನ ಆಲೋಚನೆ ಅನ್ಪುಣ ಇಕ್ಲಿ ಕ್ವೆಶನ್ ಕೇಂಡ ಆ ಕ್ವೆಶನ್ಗೆ ರಿಲೇಟೆಡ್ ಪಾತೆರಲ್ಲಿ ಈಗ ದಾಲಕ್ಕೆ ಏನೊಂದಿಜ್ಜಾರು ಮಾತ ಸ್ಟ್ರಕ್ ಆತಂಡ ಆತ್ ಮೆಸೇಜ್ ಎಂಕ್ರಿ ಇಚ್ಚಾ ಒಂದಿಜ್ಜ ಗೊತ್ತಾ ಒಂಜಿ ಕಮೆಂಟ್ರಿ ಇಚ್ಚಾ ಒಂದಿಜ್ಜ ಗೊತ್ತಿಜಿ. ಈತ್ 33 ಜನ ಉಳ್ಳರು, 33 ಕಮೆಂಟ್ ಬರ್ತನಲ್ಲ ಯಾವ್ದು ಒಂದೊಂದು ಕ್ವೆಶನ್ ಕೇಳದಕ್ಕ ದಾದಾಂಡಲ್ಲ ಇನ್ಫಾರ್ಮೇಶನ್ ದಾಲ ಬೋಡಿತ್ತಂಡ ಪಲ್ಲೆ ಬುಕ್ಕಿಂಚಿನ ದಾಲ ಟಿಪ್ಸ್ ಬೊಕ್ಕ ಸಜೆಷನ್ ಅಂಚಿನ ಪೂರೈತನ ಪಲ್ಲೆ. ಓಕೆ, ಸ್ಟ್ರಕ್ ಆಂಡ ಏನಾರು ಒಂಜಿ ಕಮೆಂಟ್ ಪಾಡ್ಲಿ ಇಂಗೆ ಗೊತ್ತಾ ಒಂಜಿ ಸ್ಟ್ರಕ್ ಆಂಡದ ಆಯ್ತ ಪಂಡು. ಬತ್ತ ಇಂಚಿನ ಪೂರ ಒಂಜೊಂಜಿ ಬತ್ತಂಡ ಯಾವು ಒಟ್ರಾಸಿ ಪಾತೆರೊಂದು ಗೆಬ್ಬುದಿ ಓಡಂಚಿನಗ್ಲಿ ಬಾಸೆಗಿಟ್ನಗ್ಲಿ. ಆದರ್ಶ್ ಶೆಟ್ಟಿ ಲಚ್ಚು ಲೈವ್ಲಲ್ ಶ್ರೀಧರ್ ಪೂಜಾರಿ ಹಲೋ ಇಂಚೊಲ್ಲರ್ ಹೇಗಿದ್ದೀರಿ? ದಾದಾ ಪಲ್ಲೆ ಹರ್ಷ್ ಎಂದಿನ ವೃತ್ತಿ ಹೆಲೋ. ಮತ್ತೆ ಎಂಥದೋ ಮಾತಲ್ಲಿಗೆ ಬಂದೆ ಮತ್ತೋಯ್ತು. ಹಲೋ ಅಂತ ಹೇಳ್ತಿದ್ದೇನಲ್ವ. ವಿಡಿಯೋನು ಇತ್ತನ ಕುಡೋರ್ತಿ ಒಳ್ಳೆರ ಆರಾಧನೆ ಇಲ್ಲಲ್ಲೇ ಯಾನೆಲ್ಲೇ ವೆಂಚಿನಾಂಡ ಕ್ವೆಶನ್ಸ್ ಇತ್ತನ ಕೇಳಲೆ ಇಜಿಂಡ ಬೊಕ್ಕಳೆಲ್ಲ ಇವಿಡುದು ಲೆಫ್ಟ್ ಆಪೆ ಬಾ. ಕನ್ನಡ ಓಕೆ. ತೇಜಾಕ್ಷಿ ಬಂಗೇರ ಹಾಯ್ ಕವಿತಕ್ಕ ಎಂಚೊಲ್ಲರು ಯಾನ್ ಸೂಪರ್ ಈರೆಂಚೊಲ್ಲರು ತೇಜಾಕ್ಷಿ. ಬೊಕ್ಕೆಂಚಿನ ಇನಿ ಸಂಡೇ ಸೊ ಏರೆಗಾಂಡದಾಲ ಸ್ಪೆಷಲ್ ಇತ್ತಿನ ಪಲ್ಲೆ ಇರ್ ಕ್ರಿಕೆಟ್ ತೂಪಿಚಾರ ಒಂಜಿ ಅಭ್ಯಾಸ ಇಜ್ಜಿ ಖಂಡಿತ ಇಜ್ಜಿ ವಿನ್ ಆಂಡ ಪಾರು ತುಪ್ಪೆ ಆತಿ ಕ್ರಿಕೆಟ್ ತೂಪುನ ಅಭ್ಯಾಸ ಇಜ್ಜಿ. ಕಬಡ್ಡಿ ಆಂಡ ತುಪ್ಪೆ ಕಬಡ್ಡಿ
ಒಂದಾನೊಂದು ಕಾಲದಲ್ಲಿ ನಾನು ಕೂಡ ಕಬಡ್ಡಿ ಪ್ಲೇಯರ್. ಅಪಾಗ ಅವರ ಕೈ ಫ್ಲಾಕ್ಚರ್ ಆಯಿ ಬೊಕ್ಕ ಯಾನ್ ಕಬಡ್ಡಿ ಗೊಬ್ಬುದಿಚ್ಚಿ ಇನಿ ಫೈನಲ್ ಅಂದ್ ಓ ಇರು ಕ್ರಿಕೆಟ್ ತೂಪಾರ ತೂವೊಂದುಲ್ಲಾರ ಅಂಚಾದ್ ಕಮೆಂಟ್ ಇಜ್ಜಿ ಮೊಕೆಂಚಿನ ಇನ್ನಿದಾಲ ಸೀರಿಯಲ್ ಪುರ ದಾಲ ಇಜ್ಜತ ಐಕ್ ಪೊಕ್ಕಡೆ ಲೈವ್ ಬತ್ತೆ ಮಾತ ಒಂಜಿ ಇಂದು ತೂವೊಂದುಲ್ಲೆರ ರಿಯಾಲಿಟಿ ಶೋದಲ ತೂವೊಂದುಲ್ಲೆರ ಅಂದ. SK ಎಲೆಕ್ಟ್ರಿಕಲ್ ಆ್ಯಂಡ್ ಪ್ಲಂಬರ್ ವರ್ಕ್. ಹೆಲೋ ಕ್ವೆಶನ್ಸ್ ಉಂಡದಲ್ಲ ಇಜಿನ ಲೆಫ್ಟ್ ಆಪೆ ಕ್ವೆಶನ್ಸ್ ಇತ್ತಿನ ಕೇಳನೆ ಇಜಿನ ಲೆಫ್ಟ್ ಆಪೆ ಏನಾದರೂ ಕ್ವೆಶನ್ಸ್ ಇದ್ರೆ ಕೇಳಿ. ಯಾನ್ ಗೆಸ್ ಮಲ್ತೆ ಈರು ದುಂಬು ಕಬಡ್ಡಿ ಗೊಬ್ಬುನ ಪ್ಲೇಯರ್ ಆದಿಪ್ಪೊಡು ಅಂದ್ ಅಪಾಗ ಏಪ್ನೆ 10th ಮುಟ್ಟ ಸ್ಟೇಟ್ ಲತ್ ಡಿಸ್ಟ್ರಿಕ್ಟ್ ಲೆವೆಲ್ ಆತೆ ಕೈ ಫ್ಲಾಕ್ಚರ್ ಆಂಡ ಆಂಡಲ ಅಂಚಿನ ಟೀಮ್ ವಿನ್ ಮನ್ಪದ್ ಬುರ್ತುನು ಫ್ಲಾಕ್ಚರ್ ಆಂಡಲ ಐಟ್ ಬೊಕ್ಕ ಗೇಮ್ಸ್ ಒಯ್ಕಲ ಇಜ್ಜಂಡ್ ಖಾಲಿ ಒಂಜಿ ಇಂಚ ಇಂಡೋರ್ ಗೇಮ್ ಇತ್ತನತ ಈ ಕ್ಯಾರಮ್ ಬೊಕ್ಕ ಚೆಸ್ ಅವೆನ್ ಮಾತ್ರ ಗೊಬ್ಬೊಂದಿತ್ತೀನಿ ಬೊಕ್ಕ ಔಟ್ಡೋರ್ ಗೇಮ್ ಬುರ್ದು ಬಿಡಿಯೆ ಕೈ ಫ್ಲಾಕ್ಚರ್ ಆಯ್ ಬೊಕ್ಕ. ಹಾಯ್ ಕವಿತಕ್ಕ ಹೆಲೋ US ಈರು ವನಸ್ ಮಲ್ತ್ ಬಲೆ ಅಕ್ಕ ಮೀನು ಬಲ್ಪುಂಡು ಮೀನು ಓಡಲ ಬಲ್ಪು ಜಪ್ಪ ಇನಿ ಅಮ್ಮಲ ಬಾಲೆಲ ಮಾತ್ರ ಉಪ್ಪುಂಡು ಮೀನು ಓಡಲ ಬಲ್ಪ ಅಂದು. ಜಸ್ಟಿಸ್ ಫಾರ್ ಸೌಜನ್ಯ ಎಸ್ ವಿಡಿಯೋ ಮಾಡಿ ಹಾಕಿದ್ದೇನೆ ದಯವಿಟ್ಟು ನೋಡಿ. ನಸೀರ್ ಕೆ ಹಲೋ ಸವಿತಾ ಹಲೋ ಬೇಗ ಬೇಗ ಪಾತೆರ್ಲೆ ಬಾಲೆ ಲಕ್ಕುಂಡ ಬೊಕ್ಕ ಬಾಲೆ ಲಕ್ಕದೆ ಉಳ್ಳಾಲು ಜೀವಿತ ಅಕ್ಕ ದಾನಿ ಬೈಜೇರ್ನಲ್ಲ ಬತ್ತದ ಪೋಯಿರಾರು ಇತ್ತ ಗೊಬ್ಬು ಜರ ಇತ್ತೆ ಗೊಬ್ಬು ಜಪ್ಪ ಅಪ್ಪಗೆ ಲಾಸ್ಟ್ ಮಲ್ತೆ. ಕನ್ನಡ ಸಿಸ್ ಪ್ಲೀಸ್. ಓಕೆ ಮಾತಾಡುವ ಹೇಳಿ, ಏನಾದರೂ ಹೇಳಿ ಕುಂಟ ಹೇಳಿ, ಏನಾದರೂ ಕ್ವೆಶನ್ಸ್ ಇದ್ದರೂ ಕೂಡ ಕೇಳಿ. ಕನ್ನಡ ಊಟ ಆಗಲಿಲ್ಲ, ಇನ್ನಾಗಬೇಕಷ್ಟೇ. ನಿಮ್ದಾಯ್ತಾ ಊಟ? ಏನು ಸ್ಪೆಷಲ್? ಚಿನ್ನು ನಾಯ್ಕ್ ಹಲೋ. ಇಲ್ಲ ಆಗಲಿಲ್ಲ. ಊಟದ ಟೈಮ್ ಕಳೆದು ಹೋಯಿತು. ನಾನು ನಿಜವಾಗಿ 7-7:30 ಗಂಟೆಗೆ ಊಟ ಮಾಡ್ತೇನೆ. ಇನ್ನು ಊಟ ಮಾಡಿದ ಹಾಗೆ ಮತ್ತೆ ಹಸಿವಾದರೆ ಊಟ ಮಾಡೋದಷ್ಟೇ. ಊಟ ನಾವು ಮಲಗಿದಕ್ಕಿಂತ 2 ಗಂಟೆ ಮುಂಚೆ ಊಟ ಮಾಡಬೇಕಂತೆ, ತುಂಬ ಒಳ್ಳೆಯದಂತೆ ಆರೋಗ್ಯಕ್ಕೆ. ನಾವು ಮಲಗಲಿಕ್ಕೆ ಒಂದು ಅರ್ಧ ಗಂಟೆ ಇರುವಾಗ ಅಥವಾ 5 ನಿಮಿಷ ಇರುವಾಗ ಊಟ ಮಾಡಬಾರ್ದಂತೆ, ಹೆಲ್ತಿಗೆ ಒಳ್ಳೆಯದಲ್ಲ ಅಂತೆ. ಇತ್ತೆ ಗೊಬ್ಬುನಾತ್ ಆರು ತೆಲ್ಪುನೇಟ ಒಂದು ಅಲ್ಪ ತೆಲ್ತೊಂದಿಪ್ಪೇರು ಇತ್ತೆ ಗೊಬ್ಬುಂಡ 6 ತೆಲ್ಪುನೇಟ ಅವನ ಅಂಚನ. ಓಕೆ ಅಕ್ಕ GM ಎಲ್ಲೆ ಪಾತಿರ್ಕ ಬಾಯ್ ಬಾಯ್ ಬಾಯ್. ಬಾಳೆದ ಪುದರ್ದಾದೆ ರಿಯಾನ್ಶಿ ಬಂದು ಅಮ್ಮ ಪಿದೈ ಬತ್ತೇರು ಐಕೆನ ಮಗಳು ಕಂಡಿಡೆನಕದು ಬುಬ್ಬ ಆಡಂದಿಲ್ಲ ಬಾಕಿ ಪಾಡ್ದೇನೆ. ಲಚ್ಚು ಲಚ್ಚು ಬಾ ಬಾ ಓಲರು ಲಚ್ಚು ಲಚ್ಚು ಬಾ ಅಂತ ಇಲ್ಲ ಉಲ್ಪುನ ಬಾ. ಹೌದು, ಆದರೆ ಆ್ಯಸಿಡಿಟಿ ಆಗುತ್ತೆ. ಹೌದೌದು. ಎಂಚೊಲ್ಲರು ಯಾನ್ ಸೂಪರ್ ಇರೋ ಎಂಚೊಲ್ಲರು ಅಕ್ಕ 5 ಗಂಟೆಗೆ ಏರ್ಲ ಸಿಸ್ಟರ್ ನಗಲು ಇಜ್ಜೇರು ಎಂಕ್ಲೆಗೆ ಏರ್ಲ ಸಿಸ್ಟರ್ ಇಜ್ಜೇರಿಂದ. ಓಕೆ ಓಕೆ. ನಮ್ಮ ಬಾಕಲ್ ತಿತ್ತೇರು ಲೈಟ್ದ ಎಫೆಕ್ಟ್ ಹಾಕೊಂಡುಂಡು ಅಕ್ಕ ಎಂಕ್ಲೆಗೆ. ನಮ್ಮದು ಊಟ ಆಗಬೇಕಷ್ಟೇ. ಮೀನು ಕಾಯಿಸ್ತಿದ್ದಾರಾ? ಓಕೆ ಓಕೆ. ಲಚ್ಚನ ಫುಲ್ ನೇಮ್ದಾದೆ ರಿಯಾನ್ಶಿ ಪಂಡದು. ಬಾ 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 ಅಮ್ಮ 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 ನಿಮ್ಮುತ್ತಲೆ ಅಲ್ತುಲೆಗೆ ಹಾ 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 ಅಮ್ಮ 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 ಹಾ ಹಾ ಆ ಓ ಅಲ್ತುಲೆವೆ ಹಾಯ್ ಮಂಪ್ಲೆ ಹಾಯ್ ಹಲೋ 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 ಪಲ್ಲೆ ಚಾಮಿ ನಮಸ್ಕಾರ ಮಾತೆರಿಗ್ಲ ನಮಸ್ಕಾರ ಪಲ್ಲೆ
ಕಿಚ್ಕೊಲ್ಲಾಗ್ಲಿಗೆ ಕಿಚ್ಚು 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 ಆ ಆ ಹಾಯ್ ಮಂಪುಲೆ ಅಕ್ಕ ಅಕ್ಕ ಪಲ್ಲೆ ಅಕ್ಕ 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 ಒಲ ಲ ಲ ಲ ಲ ಲ ಲ ಲ ಅಕ್ಕ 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 ಅಮ್ಮ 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 ಸ್ಮೈಲ್ ಪ್ಲೀಸ್ ಲಚ್ಚು ಅಲ್ಲಿ ಉಪ್ಪದ್ರಂತ ಸ್ಟಾರ್ಟ್ ಮಾಡ್ತಲ್ಲ ನೆಕ್ಕೆಂದಿ ಅನ್ ಲೈವ್ ಕುಲ್ಲ ಉಜಲೇನು ಹಾಯ್ ಮಂಪ್ಲೆ ಹಾಯ್ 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 ಅಬ್ಬಾ ಆ ಆ ಆ ಓ ಅಲ್ಲಿ ತೂಲೆ ಹಾಕ್ಲೇನು ಅಲ್ಲೇ ಎಷ್ಟು ಜನ ಇರ್ತುಲೆ ಎಷ್ಟು ಜನ ಇರ್ತುಲೆ ಹಾಯ್ ಮಂಪ್ಲೆ ನಮಸ್ಕಾರ ಮನ್ಪ್ರೆ ನಮಸ್ತೆ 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 ಚಾಮಿಂಚ ಮಂಪುನ್ ಮಾಮ ಚಾಮಿಂಚ ಮಂಪುನು ಅಂಚನಾ ಅಂಚನಾ ಏ ಅಂಚಜ್ಜಿ ತೋಜಾಲೆ ಬಾಲೆನು ಅಬ್ಬಾ ಹಾಯ್ ಪಲ್ಲೆಗೆ ಹಾಯ್ ಪಲ್ಲೆಗೆ ಅಕ್ಲಿಗೆ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಮೆಲ್ಲ ಮೆಲ್ಲ ತಾಗು ಮಗ ತುಗ ತಾಗು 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 ಅವ ಐನ್ ಬಿಡು ಅಂಚ ಐನ್ ಬುಕ್ಕ ಪತ್ತೊಂಡ ಹಾಪುಂಡ ಓ ನೆಕ್ಕೆ ತುಲೆ ಅನ ಇಕ್ಲಿ ಪನ್ಪರತ್ತಲ್ಲ ಇವುಲೆ ತುಂಬಲೆ ತುಲೆ ಪೋನ್ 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 ಪೋಂಡು ಓ ಮೊಬೈಲ್ ಫೋನ್ ಆಂಡು ಲೈವ್ ಬಲ್ಲಿ ಲಚ್ಚುನಟ್ಟಿಗೆ ಪನ್ಪರದ ತುಲಿ ಅಯ್ಯಪ್ಪ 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 ಲಚ್ಚು ಟಾಟಾ ಅಂಪ್ಲೆ ಟಾಟಾ ಟಾಟಾ ತಾತಾ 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 ಜೋ ಮಂಪ್ಲೆ ಜೋ ಚೋ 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 ಪಲ್ಲೆ ಓ ಚೋ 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 ಅವಳಿಗೆ ಜೋ ಮಾಡ್ತಾಳೆ ನಾನು ಅವಳಿಗೆ ಜೋ ಮಾಡ್ತೇನಲ್ಲ ಅದಕ್ಕೆ ಅವಳು ಕೂಡ ಜೋ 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 ಅಂತ ಚೋ ಚೋ ಅಂತ ಜೋ ಜೋ ಅಲ್ಲ ಚೋ ಚೋ ಎಂಚ ಚೋ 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 ಎಂಚ ಚೋ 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 ಸರಿ ಗೈಸ್ ಇನ್ನೊಂದ್ಸಲ ಸಿಗುವ ಎಲ್ಲ ಲೆಫ್ಟ್ ಆಗ್ತಿದ್ದಾರೆ ಆಲ್ಮೋಸ್ಟ್ ಇನ್ನೊಂದ್ಸಲ ಸಿಗುವ ನಾಳೆ ಏನಾದರೂ ನೋಡುವ ಲೈವ್ಗೆ ಬರ್ತೇನೆ ಆದರೆ ಬಾಯ್